ಮುಂಬೈ ಕುರ್ಲಾ ಪೂರ್ವದ ಬಂಟರ ಭವನದಲ್ಲಿ ನಡೆದ ತುಳು ಸಿನಿಮಾ ಪತ್ತನಾಜಿಯ ವಿಶೇಷ ಪ್ರದರ್ಶನವನ್ನ ಜಾಗತಿಕ ಬಂಟರ ಸಂಘಗಳ ಒಕ್ಕೂಟದ ಉಪಾಧ್ಯಕ್ಷ ಐಕಳ ಹರೀಶ್ ಶೆಟ್ಟಿ ಉದ್ಘಾಟಿಸಿದರು. ಕರ್ನಾಟಕ ರಾಜ್ಯೋತ್ಸವ ಪ್ರಶಸ್ತಿ ಪುರಸ್ಕೃತ ತೋನ್ಸೆ ವಿಜಯಕುಮಾರ್ ಶೆಟ್ಟಿಯವರ ಮಾರ್ಗದರ್ಶನದಲ್ಲಿ ಸ್ಥಾಪಿತಗೊಂಡ ಕಲಾ ಜಗತ್ತು ನಾಟಕ ತಂಡದಿಂದ ಹೊರಬಂದ ಪತ್ತನಾಜೆ ತುಳು ಸಿನಿಮಾ ಪ್ರದರ್ಶನದಲ್ಲಿ ಗಣ್ಯಾತಿ ಗಣ್ಯರು ಪಾಲ್ಗೊಂಡು ಈ ಸಿನಿಮಾ ಯಶಸ್ವಿಯಾಗಲು ಶುಭ ಹಾರೈಸಿದರು. ಸಭಾ ಕಾರ್ಯಕ್ರಮದ ಅಧ್ಯಕ್ಷತೆಯನ್ನ ಬಂಟರ ಸಂಘದ ಅಧ್ಯಕ್ಷ ಪ್ರಭಾಕರ್ ಎಲ್ ಶೆಟ್ಟಿ ವಹಿಸಿದ್ದರು. ಪುರೋಹಿತ ಜ್ಯೋತಿಷ್ಯ ಡಾ ಎಂಜೆ ಪ್ರವೀಣ್ ಭಟ್ ರವರು ಸಿನಿಮಾಕ್ಕೆ ಶುಭ ಹಾರೈಸಿದರು. ಕಾರ್ಯಕ್ರಮವನ್ನ ಪತ್ರಕರ್ತ ದಯಾಸಾಗರ್ ಚೌಟ ನಿರೂಪಿಸಿದರು. ಚಿತ್ರದ ಕಲಾನಾಯಕ ಸುರೇಂದ್ರ ಕುಮಾರ್ ಹೆಗಡೆ, ಸಹ ನಿರ್ಮಾಪಕ ಮಂಜುನಾಥ್ ಬನ್ನೂರು, ಚಿತ್ರದ ಮೇಲ್ವಿಚಾರಕ ಎನ್ ಪೃಥ್ವಿರಾಜ್ ಮುಂಡ್ಕೂರು, ನಟಿ ದೃಶ್ಯ ಶೆಟ್ಟಿ ಮತ್ತಿತರರನ್ನ ಗೌರವಿಸಲಾಯಿತು. ವೇದಿಕೆಯಲ್ಲಿ ಉಳ್ತೂರು ಮೋಹನ್ ದಾಸ್ ಶೆಟ್ಟಿ, ಕೃಷ್ಣ ವೈಶೆಟ್ಟಿ, ಕಡಂದಲೆ ಸುರೇಶ್ ಭಂಡಾರಿ, ಸಿಎಐಆರ್ ಶೆಟ್ಟಿ, ಶಿವರಾಮ್ ಜೆ ಶೆಟ್ಟಿ, ರತ್ನಾಕರ್ ಶೆಟ್ಟಿ ಮುಂಡ್ಕೂರು, ಬೊಳ್ಳಾಡುಗುತ್ತು ಚಂದ್ರಹಾಸರೈ, ರವೀಂದ್ರನಾಥ ಭಂಡಾರಿ, ಗಣೇಶ್ ಶೆಟ್ಟಿ ಐಕಳ, ಗಿಲ್ಬರ್ಟ್ ಡಿಸೋಜಾ, ಐಕಳ ಗುಣಪಾಲ್ ಶೆಟ್ಟಿ, ಸಂತೋಷ್ ಡಿ ಶೆಟ್ಟಿ ನೆರೋಲ್, ಚಂದ್ರಹಾಸ ಶೆಟ್ಟಿ, ಡಾ ಸುನೀತಾ ಶೆಟ್ಟಿ, ಉಮಾಕೆ ಶೆಟ್ಟಿ, ರಾಘು ಪಿ ಶೆಟ್ಟಿ, ಕಿಶೋರ್ ಶೆಟ್ಟಿ ಕುತ್ಯಾರು, ಅಪ್ಪಣ್ಣ ಶೆಟ್ಟಿ, ಪ್ರವೀಣ್ ಭೋಜಾ ಶೆಟ್ಟಿ, ಜಯಪ್ರಕಾಶ್ ಶೆಟ್ಟಿ ಮುಲುಲ್, ಸಿಎ ಸುಧೀರ್ ಆರ್ಯಲ್ ಶೆಟ್ಟಿ, ಅನಿಲ್ ಶೆಟ್ಟಿ ಏಳಿಂಜೆ, ಯರ್ಮಾಳ್ ಹರೀಶ್ ಶೆಟ್ಟಿ, ಕುರ್ಲಾ ದಿವಾಕರ್ ಶೆಟ್ಟಿ, ಅಶೋಕ್ ಪಕ್ಕಳ, ಯಶವಂತ್ ಶೆಟ್ಟಿ ಬನ್ನಂಜೆ, ಶಾಂತಾರಾಮ್ ಶೆಟ್ಟಿ, ಪಿಡಿ ಶೆಟ್ಟಿ, ದಿನಕರ್ ಎನ್ ಶೆಟ್ಟಿ, ಹರೀಶ್ ಎಸ್ ಶೆಟ್ಟಿ, ಸಿಎ ಸದಾಶಿವ ಶೆಟ್ಟಿ, ನವೀನ್ ಶೆಟ್ಟಿ, ಇನ್ನಾ ಬಾಳಿಕೆ, ಮಂಜುನಾಥ ಬನ್ನೂರ್ ಉಪಸ್ಥಿತರಿದ್ದರು. ಈ ಸಂದರ್ಭದಲ್ಲಿ ಐಕಳ ಹರೀಶ್ ಶೆಟ್ಟಿ ಮಾತನಾಡಿ, ತೋನ್ಸೆ ವಿಜಯಕುಮಾರ್ ರವರು ಕಲಾ ಸೇವೆಯಲ್ಲಿ ಸಾಕಷ್ಟು ಕಲಾವಿದರನ್ನ ರಂಗಭೂಮಿಗೆ ಪರಿಚಯಿಸಿದವರು. ವಿದೇಶದಲ್ಲೂ ತಮ್ಮ ಛಾಪು ಮೂಡಿಸಿದ ಮೇರು ಕಲಾವಿದ. ಇವರ ಮುಂದಿನ ಸಿನಿಮಾ ಅಣ್ಣೆ ರಾಘಣ್ಣೆ. ಪತ್ತನಾಜಿ ಸಿನಿಮಾಕ್ಕೂ ಕಟೀಲು ಮಾತೆಯ ಅನುಗ್ರಹವಿರಲಿ ಎಂದರು. ಬಂಟರ ಸಂಘದ ಅಧ್ಯಕ್ಷ ಪ್ರಭಾಕರ್ ಎಲ್ ಶೆಟ್ಟಿ ಮಾತನಾಡಿ, ವಿಜಯ್ ಕುಮಾರ್ ಸಿನಿಮಾ ಬದುಕು ಕೂಡ ಯಶಸ್ವಿಯಾಗಲಿ. ಅವರ 60ನೇ ವರ್ಷದ ಆಚರಣೆ ಲಿಮ್ಕಾ ಪುಸ್ತಕಕ್ಕೆ ದಾಖಲೆಯಾದ ಹಾಗೆ ಪತ್ತನಾಜೆ ಸಿನಿಮಾ ಹೊಸ ದಾಖಲೆ ಬರೆಯಲಿ. ಕರ್ನಾಟಕ ರಾಜ್ಯೋತ್ಸವ ಪ್ರಶಸ್ತಿ ಪುರಸ್ಕೃತ ತೋನ್ಸೆ ವಿಜಯಕುಮಾರ್ ಶೆಟ್ಟಿ ಅವರ ಪತ್ತನಾಜೆ ಯಶಸ್ವಿಯಾಗಲಿ. ತುಳುನಾಡಿನಲ್ಲಿ ಯಶಸ್ವಿಯಾದಂತೆ ಹೊರ ರಾಜ್ಯ ದೇಶಗಳಲ್ಲಿ ಯಶಸ್ವಿ ಕಾಣಲಿ. ಅವರ ಮುಂದಿನ ಚಿತ್ರ ಅಣ್ಣೆ ರಾಘಣ್ಣೆ ಆದಷ್ಟು ಬೇಗ ತೆರೆ ಕಾಣಲಿ ಎನ್ನುವುದೇ ನಮ್ಮ ಟಿವಿಯ ಆಶಯ. ತನ್ನ ಅಸ್ತಿತ್ವಡು ಒಂಜಾತ ನಾಟಕಲೇನು ಕನ್ನಡ ತುಳು ಭಾಷೆಡು ಕೊರದು ಕಲಾ ಜಗತ್ತು ನಿಜವಾಯಿನ ಅರ್ಥಡು ಕಲೆತ್ತ ಜಗತ್ತು ಆದ ವಿಜೃಂಭಿಸದು ನಮ್ಮ ಬುಡ್ದು ಬತ್ತನ ಊರ್ದ ಪೊರ್ಲು ಪೊಲಿಕೇನು ಎಡ್ಡೆ ಪಡಿಕೇನು ಅರ್ಲು ಪೊರ್ಲನು ಬಣ್ಣ ದೊನ್ನನು ಅರ್ತಿ ಪಿರಿತಿಡೆ ಕೊರನಂಚಿನ ಕಲಾ ಜಗತ್ತು ಸುಮಾರು 40 ಮಿತ್ತ ಹೆಚ್ಚು ನಾಟಕದ ಮೂಲಕ ಮುಂಬೈದ ಮಹಾನಗರಡು ಜನಪ್ರಿಯ ಆಯ್ನೋ ಇನ್ನಿತ ದಿನಟು ಒಂಜಿ ದಂತಕತೆ ಬದಲಾಯಿನ ಕಾಲಘಟ್ಟಡು ಐತೊಟ್ಟಿಗೆ ಕಲಾ ಜಗತ್ತದ ನಿರಂತರ ನಡಿಗೆಡು ಸುಮಾರು 15 ವರ್ಷದ ಅವಧಿಗೂ ಒಂಜಿ 25 ವರ್ಷಗೂ ಬುಕ್ಕೊಂಜಿ ಇಂಚ ಹೊಸ ಹೊಸ ಕುರ್ಲೆಲು ಬುಟ್ಟೊಂದು ಬತ್ತ ನಮ್ಮನೆ ಆಯ್ನಂಚಿನ ಚಿನ್ನರ್ಬೆಂಬ ಬತ್ತನು ಸರಿಗಮ ಪದನಿ ಬತ್ತನು ಅಂಚನೆ ಈ ಕರಿನ ಒಂಜಿ ವರ್ಷಗೂ ತುಂಬು ಪುಟ್ಟನಂಚಿನ ಹೊಸ ಬಿದೆತ್ತ ಹೊಸ ಬಿತ್ತದ ಹೊಸ ಕೊಡಿಪುದ ಪುದರೆ ಕಲಾ ಜಗತ್ತು ಕ್ರಿಯೇಷನ್ಸ್ ಇನಿ ನಿಕಲ್ನ ಎದುರುಡು ಒಂಜಿ ಪೊರ್ಲೋದ ಸಿನಿಮಾದಂಚಿನ ಪುರುಪನು ಕೊರುಪುನಂಚಿನ ಸಾಧ್ಯತೆಯನ್ನು ಕಲ್ಪಿಸಾಯನೆ ಈ ಕಲಾ ಜಗತ್ತು ಕ್ರಿಯೇಷನ್ಸ್ ನಿಕ್ಲೆ ಮಾತು ಗೊತ್ತಿಲ್ಲಕನೆ ಸುಮಾರು ಆಜಿ ತಿಂಗಳಿಗೂ ದುಂಬು ನಮ್ಮ ಸೆಟ್ ಏರ್ದು ಭಾರಿ ಪೊರ್ಲುಡು ಚಿತ್ರೀಕರಣ ಆದ ಇನಿ ಅನಾವರಣ ಆದ ಊರೊರ್ಮೆ ಪುದರ್ ಪಡೆಯವನಂಚಿನ ಐರ್ ಬುಕ್ಕ ಮಹಾರಾಷ್ಟ್ರಗೂ ಅಂಚಿನ ಗುಜರಾತ್ಗಳ ವಿಸ್ತಾರ ಆಯ್ನಂಚಿನ ಪತ್ತನಾಜದ ಒಂಜಿ ಪರ್ಬದ ಮೂಲಕ ಈ ಕಲಾ ಜಗತ್ತು ಕ್ರಿಯೇಷನ್ಸ್ದ ಸುರೂತ ವರ್ಷನು ಆಚರಣೆ ಮಲ್ಪನಂಚಿನ ಸಂಭ್ರಮಡು ನಮ್ಮ ಮಾತ ಉಲ್ಲಂತ ಬಣ್ಣದೊಟ್ಟಿಗೆ ನಿಕ್ಲಿನ ಮಾತೆರನ್ನ ಮೋಕೆಡು ಈ ಚಾವಡಿಗೆ ಎತ್ಕೊಂಡಲ್ಲಿ ಬಂದಳು. ಕಲಾ ಜಗತ್ತದ ಮಹಾಸಾರಥಿ ಡಾಕ್ಟರ್ ತೋನ್ಸೆ ವಿಜಯಕುಮಾರ್ ಶೆಟ್ಟರ್ನ ಕನಟು ಪುಟನಂಚಿನ ಮಸ್ತ್ ನಾಟಕಲಡು ಒಂಜಿ ನಾಟಕ ಅದ್ಭುತ ಕಲಾಕುಸುಮವಾದ ಅರಳದು ಐತನೇ ಒಂಜಿ ರೀತಿದ ಭಾವಾಂತರ ಅದು ಇನಿ ಪತ್ತನಾಜೆ ನಮ್ಮ ಎದುರುಡುಂಡು.
ಈ ಪತ್ತ ನಾಜದ ಹೊಸ ಬಿದತ್ತ ಬಿತ್ತನ ನಿಕಲ್ನ ದುಂಬು ದೀಪನಿಗೆ ದುಂಬು ಈ ಚಾವಡಿದ ಎದುರು ದೀನಂಚಿನ ಮಲ್ಲ ತಿಬಿಲೇನ ಅರ್ಲಾದ ಕೊರ್ಪನಂಚಿನ ಕೆಲಸನು ಇನ್ನು ಇಡೀ ಚಾವಡಿದ ಗುರುಕಾರ್ಮಿನ ವಹಿಸೋನಂಚಿನ ಐಕಳ ಹರಿಶೆಟ್ರು ಆಯ್ತೊಟ್ಟಿಗೆ ಬಂಟರಿನ ಸಂಘದ ಈ ಮಲ್ಲ ಚಾವಡಿದ ನೇತೃತ್ವ ವಹಿಸೋನಂಚಿನ ಪ್ರಭಾಕರ್ ಶೆಟ್ರು ಆಯ್ತೊಟ್ಟಿಗೆ ನಂಗೆ ದಾನಿಲಾದ ಬೇತೆ ಬೇತೆ ರೀತಿಯ ಬೆರಿ ಸಾಯಾದಂತನಂಚಿನ ಈ ಸಮಸ್ತ ದಾನಶೂರ್ಯರನ ನೇತೃತ್ವಡು ನಮ್ಮ ಚಾವಡಿದ ಬಲ್ಪುನ ಅರ್ಲಾದ ಕೊರಡು ಕಲಾ ಜಗತ್ತದ ಸಾರಥಿ ಡಾಕ್ಟರ್ ತೋನ್ಸೆ ವಿಜಯಕುಮಾರ್ ಶೆಟ್ರು ದುಂಬೊತ್ತದು ಆಗ್ಲೇನು ಆ ತಿಬಿಲದಂಚಿ ಲೆತ್ತದು ದೀಪನ ಅರ್ಲಾದ ಕೊರಡು ವಿನಂತಿ ಮಂತನಲ್ಲೇ ಐಕಳ ಹರಿಶೆಟ್ರು ಪ್ರಭಾಕರ್ ಶೆಟ್ರು ಐತೊಟ್ಟಿಗೆ ಚಾವಡಿದ ಸಮಸ್ತ ಗಣ್ಯರು ನಂಗೆ ಮಾತಿರಲ್ಲ ಹಿರಿಯ ಪ್ಯಾಯಿನಂಚಿನ ಡಾಕ್ಟರ್ ಸುನೀತಾ ಶೆಟ್ರುಲ್ಲೇರು ಚಾವಡಿಡು ಇಡೀ ಮುಂಬೈನ ಪ್ರತಿನಿಧಿಸವನಂಚಿನ ಮುಂಬೈದ ಸಮಸ್ತ ಸಮುದಾಯಗೂ ಸೇರಿನಂಚಿನ ಮಾತ ಜನಮಾನ್ಯರು ಗಣ್ಯರು ಸೇರೋದಂತಂದ್ರೆ ಈ ಚಾವಡಿದ ಮಾಮಲ್ಲ ಮದಿಪುಗೂ ತರೆ ಬಗ್ಗಾದ ನಿಕ್ಲೆಗೆ ಕುಡೋರ ಮೋಕೆದ ಉದೀಪನದ ಸ್ವಾಗತ ಕೊರಂದಲ್ಲ ಕಲಾ ಜಗತ್ತು ಎಂಚಿನ ಬಿದೇನು ಕೊರತಂಡ ಐಕ್ ಆ ಬಿತ್ತು ಪೊರ್ಲು ಸಂಪನ್ನವಾದ ಬರೋಡಂಡ ಐಕ್ ಕಾರಣೀಭೂತ ಆಗಿನ ಮಹಾಜನಕಲು ಈ ಗಣ್ಯರು ಅಕ್ಲಿನ ದುಂಬುದಿದ್ದು ಈ ಚಾವಡಿದ ಬಲ್ಪುನ ಅರ್ಲಾದ ಒಂಜಿ ರೀತಿಯ ಪ್ರೀಮಿಯರ್ ಶೋ ಆದ ನಮ್ಮ ಪತ್ತನ ಜನ ನಿಕ್ಲಿಗೆ ಸಂಭ್ರಮ ಮಾಡಿದೀವಿ ಒಂದಲ್ಲ ಅಂಚಿನ ಗಳಿಗೆಗೆ ಏಪಲ ನಮ್ಮೊಟ್ಟಿಗೆ ಉಂತುನಾರು ಈ ಚಾವಡಿದ ಗುರುಕಾರ್ಮೆನ ವಹಿಸೊಂದನಂಚಿನ ಶ್ರೀಯುತ ಐಕಳ ಹರಿಶೆಟ್ರು ಯಾನ ಐಕಳ ಹರಿಶೆಟ್ರಿಗೆ ಕುಡೋರ ಈ ಚಾವಡಿದ ಮಲ್ಲ ಸೊಲ್ಮೆನು ಸಂದಾಯ ಮಲ್ತೊಂದು ನಮ್ಮ ಸುರೂತ ಶೋ ಮಲ್ಪನಾಗ ಕುಡ್ಲಾಡು ಪತ್ತನಾಜದ ಸುರೂತ ಪ್ರೀಮಿಯರ್ ಮಲ್ಪನಾಗಲ ಹರೀಶಣ್ಣೆ ನಮ್ಮೊಟ್ಟಿಗೆ ಇದ್ದಾರೆ ಬಹುಶಃ ಪ್ರತಿ ಹಂತೊಡ್ಲ ಕಲಾ ಜಗತ್ತದ 4 ದಶಕದ ನಡಿಗೆಡು ಪ್ರತಿ ಹಂತೊಡ್ಲ ಒಟ್ಟಿಗೆ ತನಾರು ಬಂಡ ಈ ಕಡೆ ಹರಿಶೆಟ್ರು ಬಹಳ ಯುಕ್ತವಾದ ಅರ್ಹತೆ ಆರು ಈ ಚಾವಡಿದ ಗುರುಕಾರ್ಮೆನ ವಹಿಸೊಂದಿರು ಆರೆಗೆ ನಿಖಲ ಮಾತಿರನ ಪರವಾದ ಅಭಿನಂದನೆ ಸಲ್ಲಿಸಾವೊಂದು ನಮ್ಮ ಕಲಾ ಜಗತ್ತದ ಪರವಾದ ವಿಶೇಷವಾಗಿ ನಂಚಿನ ಪಿಂಗಾರದ ಪುರುಪನು ಅರ್ಪಣೆ ಮಲ್ಪಡು ಬಂಡದು ಯಾನು ನಮ್ಮ ಕಲಾ ಜಗತ್ತದ ಮಹಾನ್ ಕಲಾವಿದೆ ಶ್ರೀಯುತ ಸುರೇಂದ್ರ ಕುಮಾರ್ ಹೆಗ್ಡೆ ಅಂತ ಬಂದಲ್ಲೇ ಶಾಲೆ ಅಂಚನೆ ಪುರುಪದ ಗೌರವ ಈ ಚಾವಡಿದ ಬುಕ್ವರಿ ಮಲ್ಲ ಬಿನ್ನೆ ಪ್ರಭಾಕರ್ ಶೆಟ್ರು ಬಂಟರಿನ ಸಂಘದ ಇನ್ನಿತ ಗುರುಕಾರ್ಯಾರು ಆರ್ನ ಮದಿಪುನ ದುಂಬದಿ ಒಂದು ಆರೆಗ್ಲ ನಮ್ಮ ಚಾವಡಿದ ಗೌರವನು ಕಲಾ ಜಗತ್ತದ ಸಾರಥಿ ಡಾಕ್ಟರ್ ತೋನ್ಸೆ ವಿಜಯಕುಮಾರ್ ಶೆಟ್ರು ಕೊರೊಂದಲ್ಲೇರು ದೈವಿಕ ಅಂಚನೆ ಪೌರೋಹಿತ್ಯದ ನೆಲೆಟ್ಟು ನಂಗೆ ಈ ಚಾವಡಿಗೆ ಆಶೀರ್ವಾದದ ಕಳೆನ ಕೊರೆಲ್ಲ ನೆಂಚಿನ ಪ್ರವೀಣ್ ಭಟ್ರು ನಮ್ಮೊಟ್ಟಿಗೆಲ್ಲೇರು ಆರೆಗ್ಲ ಚಾವಡಿದ ಗೌರವನು ಮಂಜುನಾಥ್ ಬನ್ನೂರು ಕೊರೊಂದಲ್ಲೇರು ಕೊಡೋರಿ ನಮ್ಮೊಟ್ಟಿಗೆಲ್ಲ ನೆಂಚಿನ ನಮ್ಮ ಬಿನ್ನೆಲ್ಲ ಅಂದು ಚಾವಡಿದ ಮಲ್ಲ ದಾನಿಲ ಅಂದು ಶ್ರೀಯುತ ಯರಮಾಳ ಹರೀಶ್ ಶೆಟ್ರು ಹರೀಶ್ ಅಣ್ಣಗೆ ಎಂಕಲ ಮೋಕೆದ ಪುರುಪನು ವಿಜಯಣ್ಣೆ ಕೊರೊಂದಲ್ಲೇರು ನವೀನ್ ಶೆಟ್ಟಿ ಇನ್ನು ಬಳಿ ಕೊರೊಂದಲ್ಲೇರು CIR ಶೆಟ್ರು ಕುಡೋರಿ ಮಲ್ಲ ದಾನಿ ನಿರಂತರವಾದ 4 ದಶಕಗಳ ನಮ್ಮೊಟ್ಟಿಗೆಲ್ಲ ಏನಾರು ಆರೆಗಲ ನಮ್ಮ ಚಾವಡಿದ ಗೌರವ ಬಂಟರಿನ ಸಂಘದ ಕಾರ್ಯದರ್ಶಿಲಾದ ಅಪಗಪಗ ಕಲಾ ಜಗತ್ತವೇ ಚಟುವಟಿಕೆಗಳ ಪ್ರೋತ್ಸಾಹ ಕೊರ್ಪನಾರು ಉಳ್ತೂರು ಮೋಹನ್ ದಾಸ್ ಶೆಟ್ರು ಆರೆಗಲ ಚಾವಡಿದ ಗೌರವವನ್ನು ಸಂದಾವನ್ನಲ್ಲ ಶಾಂತಾರಾಮ್ ಶೆಟ್ರು ಮೂರ್ತಿ ಎಲ್ಲಿ ಆಂಡ ಕೀರ್ತಿ ಬಾರಿ ಮಲ್ಲೆ ಆರ್ನ ಮೋಕೆನ ಎನ್ನೊಂದು ಆರೆಗಲ ಚಾವಡಿದ ಚಾವಡಿಡು ಕುಡೋರಿ ಮಲ್ಲ ಬೆನ್ನೆ ಆತೆ ಪಂಡ ಕಮ್ಮಿಯಾವು ಎಡ್ಡೆ ಸಂಘಟಕ್ಕೆ ಮಾತಿದ ಮಲ್ಲ ಸಾಹಸಿ ಮಲ್ಪನ ಸಾಹಸಿ ಆಯನಂಚಿನ ಕಡಂದಲ್ಲಿ ಸುರೇಶ್ ಭಂಡಾರಿಲ್ಲರು ಬಾರಿ ಬೇಗೋಡೆ ಕೊಡೊಂಜಿ ಸಿನಿಮಾದ ಪುರುಪನು ಮುಂಬೈಗೆ ಕೊರಪುನಂಚಿನ ಪ್ರಯತ್ನ ಮಂತನಲ್ಲ ಏನಂಚಿನ ಸುರೇಶ್ ಭಂಡಾರಿಲೆಗೆ ಚಾವಡಿದ ಮೋಕೆದ ಪುರುಪ ರತ್ನಾಕರ್ ಶೆಟ್ರು ಮುಣ್ಕೂರು ನಮ್ಮಾರೆ ಏಪಲ ನಮ್ಮೊಟ್ಟಿಗೆ ಬೆರಿಸಾವಂತನಾರು ಚಾವಡಿದ ಗೌರವ ರತ್ನಾಕರ್ ಶೆಟ್ರಿಗೆ ಕಾರ್ಪೊರೇಟ್ ಸಂತೋಷ್ ಶೆಟ್ರು ನಿರಂತರವಾದ ಕಾರಡು ತೆರೆಮುಟ್ಟ ಬೊಲ್ದು ಪಾಡೊಂದು ಏಪಲ ಹೃದಯವನ್ನ ಬೊಲ್ದಿವನ್ನಂಚಿನ ಮನುಷ್ಯ ಸಂತೋಷ್ ಶೆಟ್ರಿಗೆ
ನಮ್ಮ ಮೋಕೆದ ಗೌರವ ಕಾರ್ಪೊರೇಟ್ ಸಂತೋಷ್ ಶೆಟ್ಟರಿಗೆ. ಕೃಷ್ಣಣ್ಣೆ ಮಹಾದಾನಿ ಬಂಟರನ ಸಂಘದ ಇನ್ನಿತ ಮಾತ ಚಟುವಟಿಕೆಗಳ ಒಂದು ರೀತಿಯ ಸ್ಫೂರ್ತಿ ಆಗಿನಾರು. ನಮ್ಮ ಒಟ್ಟಿಗೆ ಕಲಾ ಜಗತ್ತು ಒಟ್ಟಿಗೆಲ್ಲ ಈ ಕ್ರಿಯೇಷನ್ ಒಟ್ಟಿಗೆಲ್ಲ ಉಂತನಾರು. ಆರಿಗೆ ಕೃಷ್ಣಣ್ಣಗೆ ನಮ್ಮ ಮೋಕೆದ ಗೌರವ. ಗಣೇಶ್ ಶೆಟ್ಟಿ ಐಕಳ ಡೊಂಬುವಿಲಿ ಭಾಗಡು ಕಲಾ ಜಗತ್ತದ ಮಾತ ಚಟುವಟಿಕೆಗಳ ಬೆನ್ನೆಲುಬಾದು ಉಂತನಾರು. ಅವತ್ತಂದೆ ವಿಜಯಣ್ಣನ ಅತ್ಯಂತ ನಿಕಟವರ್ತಿನ ಪಂಡ್ಲ ತಪ್ಪ ಒಂದು ಆರೆಗಲ ನಮ್ಮ ಮೋಕೆದ ಗೌರವವನ್ನು ಕೊರಂದಿಲ್ಲ. ನಮ್ಮೊಟ್ಟಿಗೆ ಅಪರೂಪದ ಬೆನ್ನೆ ಗಿಲ್ಬರ್ಟ್ ಡಿಸೋಜ್ ಒಳ್ಳೆಯರು. ಆರ್ನ ಸೋದರಿ ಜೂಲಿಯಟ್ ನಮ್ಮ ಮಾತ ಕಲಾ ಜಗತ್ತದ ಮಾತ ಪುರುಪೋಡ್ಲ ಬಾರಿ ಎಡ್ಡೆ ಬೇಲೆ ಬೆನ್ಮಂಜಿನ ಎಡ್ಡೆ ನಟಿ. ಆರೆಗೆ ತಮ್ಮನ ಪಲಯಾಗ ಮೆಗ್ದಿನ ತಂಗಡಿನ ತಮ್ಮನ ಒಂಜಿ ಆರ್ಟಿಸ್ಟ್ ಆದ ನಂಗೆ ಗೌರವ ಕೊರ್ನಾರು. ಜಯಪ್ರಕಾಶ್ ಶೆಟ್ರು ಉದ್ಯಮಿ ನಮ್ಮೊಟ್ಟಿಗೆಲ್ಲರು ಎಡ್ಡೆ ಪ್ರೋತ್ಸಾಹಕ್ಕೆ ಆರೆಗಲ ಚಾವಡಿದ ಗೌರವ ಜಯಪ್ರಕಾಶ್ ಶೆಟ್ರಿಗೆ. ಪಿ ಡಿ ಶೆಟ್ರು ಧನಂಜಯಣ್ಣೆ ನಿರಂತರವಾದ ನಮ್ಮ ಮಾತಾ ಚಟುವಟಿಕೆಗೆ ವಿಜಯಣ್ಣನೊಟ್ಟಿಗೆ ನಿರಂತರ ಬೆಂಗಾವಲಿಗೆ ಉಂತುನಾರು. ಪುತ್ತೂರು ಧನಂಜಯ ಶೆಟ್ರು ನಮ್ಮೊಟ್ಟಿಗೆ ಹಿರಿಯಾರು ರಾಗಣ್ಣ ಒಳ್ಳೆರು. ರಾಘು ಪಿ ಶೆಟ್ರು ಅನ್ನದಾತೆ ಬಿರುದು ಪಡೆಯಿನಾರು. ಒಂತೆ ಬರೆಪೇರು ಒಂತೆ ನಟಿಸಾವೇರು ಬರ್ಪುನ ಒಂಜಿ ಸಿನಿಮಾ ಕಲಾ ಜಗತ್ತು ಸೆಟ್ಟೇರಣ್ಣ ದಂಡ ಹೀರೋ ಆಯರ್ನಲ್ಲ ಆಶ್ಚರ್ಯ ಇಜ್ಜಿ ರಾಗಣ್ಣೆ. ಅನಿಲ್ ಶೆಟ್ಟಿ ಹೇಳಿಂಜ ನಮ್ಮೊಟ್ಟಿಗೆ ಒಳ್ಳೆರು. ಬೊಳ್ನಾಡು ಗೊತ್ತು ಚಂದ್ರಹಾಸ ರೈಕಲು ನಿರಂತರವಾದ ಕಲಾ ಜಗತ್ತದ ಮಾತ ಚಟುವಟಿಕೆಗಳ ಪ್ರೋತ್ಸಾಹ ಕೊರ್ಪುನಾರು. ನಮ್ಮೊಟ್ಟಿಗೆ ಈ ಭಾಗಡು ಕುಲ್ಲೇರು. ಅಂಚನೆ ಕಿಶೋರ್ ಶೆಟ್ಟಿ ಕುತ್ಯಾರ್ ನಮ್ಮ ಮಾತ ಚಟುವಟಿಕೆ ವಿಶೇಷವಾದ ಕಲಾ ಜಗತ್ತದ ಮಾತ ಕೆಲಸಗಳ ಬೆರಿಸಾಯ ಉಂತನಾರು. ಬೊಳ್ನಾಡು ಗೊತ್ತು ಚಂದ್ರಹಾಸ ರೈಕಲಿಗೆ ಎಂಕಲ್ನ ತಂಡದ ಅತ್ಯಂತ ಕಿರಿಯ ನಟೆ ನಮ್ಮ ಆರ್ಟಿಸ್ಟ್ ಆಯ್ ಅಂದ ಎಂಕಲ್ನ ಕಲಾವಿದರೇ ಭಿನ್ನರಿಗೆ ಸನ್ಮಾನವನ್ನು ಮನೆ ಅಂದು ಚಿತ್ರನಟನ ಕೈರಿದ ಸನ್ಮಾನ. ರವೀಂದ್ರನಾಥ ಭಂಡಾರಿಲು ಬಂಟರನ ಸಂಘದ ಇನ್ನಿತ ಇಡೀ ಕಲಾ ವಿಭಾಗದ ಸಾಂಸ್ಕೃತಿಕ ವಿಭಾಗದ ನೇತೃತ್ವ ವಹಿಸಿನಾರು. ಮಲ್ಲ ಮಲ್ಲ ಕಾರ್ಯಕ್ರಮಗೂ ಪುದರ್ ಪಡೆಯಿನಾರು. ಬಾರಿ ಪೊರ್ಲುಡು ಅಚ್ಚುಕಟ್ಟದ ಬಂಟರ ಸಂಘದ ಕಾರ್ಯಕ್ರಮಗಳಿಗೆ ಪುದರ್ ರವೀಂದ್ರನಾಥ್ ಭಂಡಾರಿಲು. ಆರ್ನ ಒಟ್ಟಿಗೆ ಬಂದ್ಬಿನಾರು ಅಶೋಕ್ ಪಕ್ಕಳೇರು ಎಂಗ್ಲೊಟ್ಟಿಗೆಲ್ಲರು. ಬಂಟರ ವಾಣಿದ ಸಂಪಾದಕೆ ಎಡ್ಡೆ ನಟೆ ಮೆಮಿಕ್ರಿ ಮಲ್ತಿರಂದಾಂಡ ನಮ್ಮ ಲಕ್ಕದ ಬಲಿಬಡವು. ನಮ್ಮ ಕಲಾ ಜಗತ್ತು ಕ್ರಿಯೇಷನ್ಸ್ದ ಪತ್ತನಾಜದ ವಿಲನ್ ಒಂಜಿ ವಿಲನ್ ಬುಕ್ಕೊಂಜಿ ವಿಲನ್ಗೆ ಸಾರಿ ಅಶೋಕ್ ಪಕ್ಕಳೇರಿ ಕ್ಲಾಪ್ ವಿಲನ್ಗೆ ಪಕ್ಕಳೇರಿಗೆ ಅತ್ತಿಗೆ. ದಿವಾಕರ್ ಶೆಟ್ರ್ ಕುರ್ಲಾ ಎಂಗಳೊಟ್ಟಿಗೆ ಮಾತ ಬೇಲೆಗಳ ಬೇರಿ ಸಾಯದಂತನಾರು. ಆರೆಗೆ ಕಲಾ ಜಗತ್ತ ಪರವಾದ ಗೌರವ. ಚಾವಡಿದ ಅಪ್ಪೆ ಮೋಕೆದ ಬೆನ್ನೆದಿ ಆತ್ಯತ್ ಇಡೀ ಬಂಟರ್ನ ಸಂಘದ ಒಂಜಿ ತಲೆಮಣಿ ತಲೆಗೆ ಉಪ್ಪುನಂಚಿನ ಡಾಕ್ಟರ್ ಶ್ರೀಮತಿ ಸುನೀತಾ ಶೆಟ್ರಿಗೆ ನಮ್ಮ ಮೋಕೆದ ಗೌರವನು ಜೂಲಿಯಟ್ ನಟಿ ಕೊರಂದೊಲ್ಲೆರು. ರೇಷ್ಮಾ ನಮ್ಮ ಹೀರೋಯಿನ್ ಬೂರಡ್ ತಾಟಿ. ಒಟ್ಟಿಗೆ ಉಮಾ ಕೌಲ್ಲೆರು. ರೇಷ್ಮಾ ನಮ್ಮ ಬೆನ್ನೆದಿ ನಮ್ಮ ಮೋಕೆದ ಕಲಾ ಜಗತ್ತದ ಬೆರಿಸಾಯ ಕೊರಪುನಂಚಿನ ಈ ಹೀರೋಯಿನ್ಗಳ ಜೋರ್ನಿಗಳ ತಾಟಿ ಬೋಡು ಕಲಾ ಜಗತ್ತದ ಜೋಕುಲು ಮೈಕ್ಲು ಮಾತ ಇನ್ನಿ ಸಿನಿಮಾದ ಸೈಡ್ ಪೋಯರ್ನಂಡಲ ಮೂಲತಃ ನಮ್ಮ ಚಾವಡಿದ ಪುರ್ಪೋಲು ಬಂಡಲ ತಪ್ಪವನ್. ಸಿ ಎ ಹರೀಶ್ ಡಿ ಶೆಟ್ರೋಲೆ ನಮ್ಮೊಟ್ಟಿಗೆ. ಮೋಕೆದ ಹರೀಶಣ್ಣ ವಿಜ ಯಶವಂತ್ ಶೆಟ್ರೆ ಯಶವಂತ್ ಅಣ್ಣಗೆ ಚಾವಡಿದ ಗೌರವ. ನಮ್ಮ ಸಿನಿಮಾದ ಆರ್ಟಿಸ್ಟ್ ಆಯ್ ತೋಜ್ಜನಿಗಳಿಗೆ ಅಂಜ ಮಿತ್ತು ಬಡ್ತೆ ಯಶವಂತ್ ಅಣ್ಣಗೆ ಜೂನಿಯರ್ ಹೀರೋ ಆಯ್. ನಮ್ಮೊಟ್ಟಿಗೆ ಶಿವರಾಮ್ ಅಣ್ಣಲ್ಲಿ ಶಿವರಾಮ್ ಜಿ ಶೆಟ್ರೆ ನಮ್ಮ ಮಾತೃಭೂಮಿದ ದುಂಬದ ಚೇರ್ಮನ್ ಆರು. ಬಂಟರ ಸಂಘದ ವಿವಿಧ ಹುದ್ದೆಯನ್ನು ಅಲಂಕರಿಸಾದ ಆಹಾರದ ಅಧ್ಯಕ್ಷರಾದ ಮಸ್ತ್ ರೀತಿಯ ಸೇವೆ ಸಲ್ಲಿಸಾಯಿನಾರು. ಪ್ರವೀಣ್ ಭೋಜ್ ಶೆಟ್ರೆ
ನಮ್ಮ ಮೋಕ್ಯದ ಪ್ರವೀಣ್ ಭೋಜ್ ಶೆಟ್ರಿಗೆ ಚಾವಡಿದ ಗೌರವ. ಪ್ರವೀಣ್ ಭೋಜ್ ಶೆಟ್ರಿಗೆ. ದಿನಕರ್ ಎನ್ ಶೆಟ್ರೆ, ದಿನಕರ್ ಎನ್ ಶೆಟ್ರಿಗೆ ವಿಜಯಣ್ಣ. ಹರೀಶ್ ಯಶ್ ಶೆಟ್ರಿಗೆ, ಹರೀಶ್ ಅಣ್ಣ. ಮೆಕ್ಕಲ ಮಾತ ನಮ್ಮ ದಾನಿಲು ಕಲಾ ಜಗತ್ತದ ಪ್ರತಿ ಚಟುವಟಿಕೆಗಳ ಮೆಕ್ಕಲ ಬೆರಿ ಸಹಾಯ ಉಂಡು. ಸುಧೀರ್ RL ಶೆಟ್ರ್ ನಮ್ಮೊಟ್ಟಿಗೆ ಒಳ್ಳೆರೆ, ಮುಂಬೈದ ಪುದರ್ಪೋಯಿನ ಚಾರ್ಟರ್ ಅಕೌಂಟೆಂಟ್. ನಮ್ಮ ಮೋಕೆದ ಅಪ್ಪಣ್ಣ ಎಂ ಶೆಟ್ರೆ, ಬಂಟರ ಸಂಘದ ರೀಜನಲ್ ಕಮಿಟಿಗೆ ನೇತೃತ್ವ ಕೊರ್ನಾರೆ. ಚಂದ್ರಹಾಸ್ ಶೆಟ್ರ್ ನಮ್ಮ ಆಹಾರದ ಮಾಜಿ ಅಧ್ಯಕ್ಷರಲ್ಲಂದು ಅವತ್ತಂದೆ ಬಾರಿ ಪುದರ್ಪೋಯಿನಂಚಿನ ಮಹಾರಾಜ ಕ್ಯಾಟರರ್ಸ್ದ ನೇತಾರೆ. ಎಡ್ಡೆ ಭಾಷಣಕಾರ್ಯಲ್ಲ ಅಂದು ಹಿಂದಿಡು. ಗುಣಪಾಲ್ ಶೆಟ್ರ್ ಬಂಟರಿನ ಸಂಘದ ರೀಜನಲ್ ಕಮಿಟಿಗೆ ಮಸ್ತ್ ಬೇಲೆ ಬೆನ್ಪುನಂಚಿನ ಬಂಟರಿನ ಸಂಘದ ಭಾರಿ ಉತ್ಸಾಹದ ಕಾರ್ಯಕರ್ತೆಲ್ಲ ಅಂದು ಎಡ್ಡೆ ಯಕ್ಷಗಾನ ಪಾತ್ರಧಾರಿಲ್ಲ ಅಂದು ಗುಣಪಾಲನ ಇವ್ರನ್ನ ಮೋಕೆಗೆ ತರತಗ್ಗಾದ ಚಾವಡಿದ ಈ ಗೌರವನ ಅರ್ಪಣೆ ಮಂತೊಂದಲ್ಲ. ಬಹುಶಃ ಚಾವಡಿದ ಮಾತ ಬೆನ್ನಿರನ್ನು ಗೌರವ ಮಲ್ತಾಂದು ಎನ್ನೊಂದುಲ್ಲ ಯಾನ. ವಿಜಯಣ್ಣ ರಡ್ಡು ಪಾತೆರ ಈ ಚಾವಡಿದ ಬಲ್ಪುಗು ಪಂಡರನ್ನ ಎಡ್ಡೆನ್ ತೋಜುನೆಂಕ್ ದಯಬಂಡ ಹೆಚ್ಚು ಜನ ಎರಡ ಪಾತೆರಿಜ್ಜಿ ಮಸ್ತ್ ಜನ ಪಾತೆರಂಡ ಸಿನಿಮಾ ಒರಿದು ಪೋವು ಪತ್ತನಾಜದ ಹೊಸ ಬಿತ್ತನ ನಮ್ಮ ಕಂಡೋಗು ದಕ್ಕದ ಬುಳೆ ಎಂಚೋಂಡು ತೂಪುನಂಚಿನ ಸೌಭಾಗ್ಯ ನಮ್ಮ ವಿಜಯಣ್ಣ. ಬಂಧುಗಳಿಗೆ ನಮಸ್ಕಾರ. ಯಾನ್ ಎಕ್ಕಡೆ ಪಂತೆ ಒಂದು ಭಾಷಣದ ಕಾರ್ಯಕ್ರಮ ಸಿನಿಮಾದ ಕಾರ್ಯಕ್ರಮ ಅಂಚಾದ ಸಭಾ ಕಾರ್ಯಕ್ರಮ ಅನಿವಾರ್ಯವಾದ ದಯಬಣ್ಣಗೆ ಪತ್ತನಾಜದ ಊರದ ಮುಲ್ಪ ಇಂಕ್ರಿಸರು ಕಾರ್ಯಕ್ರಮ ಹೊಂದಿಲ್ಲ ಮರೊಂಜಿ ಪತ್ರಕರ್ತರಿಗೆ ಸಿನಿಮಾ ತೋಜದ ಫಸ್ಟ್ ಕಾರ್ಯಕ್ರಮ ಐತೆ ಮುಲ್ಪ ಬಾಂಬೆದ ಅವೊಂದುಂಡು ವೇದಿಕೆದ ಮಾತ ಗಣ್ಯರಿಗೆ ಯಾನು ಪ್ರತ್ಯೇಕವಾದ ಪನ್ಪುಜಿ ಮಾತೆಲ್ಲ ಎನ್ನ ಉಡಲಿಗೆ ಮುಟ್ಟ ಇತ್ತಿನ ಬಾಂಬೆದ ಹಿರಿಯರಿ ಅಂಚಿನ ನಿಖಿಲ್ ಮಾತಿಲ್ಲ ಎನ್ನ ಆತ್ಮೀಯರು ನಿಖಿಲೆ ಮಾತೆಲ್ಲ ಸೋಲೈತದ ಸೊಲ್ಮೆ ಸಂದಾಯ ಮಲ್ತೊಂದುಲ್ಲೆ ಬಂದುಲೆ ಇನಿ ಸನ್ಮಾನ ಮಲ್ತ ಪೂರ ಮುಂಬೈದ ಏನು ಎಡ್ಡೆ ಕೂರ್ಲೆ ಬಂಡು ಯುವ ಕಲಾವಿದರು ಈ ಸಿನಿಮಾಡು ಆಗ್ಲಿ ನಿಖಿಲ್ ಇಂಚೆ ತೋಜರಿಗಿತ್ತಿನ ಇಂಚೆ ತೋಜಾಯ ನಮ್ಮ ರೇಷ್ಮಾ, ಪ್ರತೀಕ್, ಸುರೇಂದ್ರ ಕುಮಾರ್ ಹೆಗಡೆ, ಆಯ್ ಬಾಲೆ, ದೃಶ್ಯ, ಜೂಲಿಯಟ್, ಎನ್ ಪೃಥ್ವಿರಾಜ್ ಬೊಕ್ಕ ರಡ್ ಅಮರ್ ಜೋಕ್ಲಿ ನಿ ಬೈಜೇರಿ ಮೊಗಲು ಪೂರ ಈ ಸಿನಿಮಾಡು ಭಾಗವಹಿಸ್ನಾಗಲಿ ಬೊಕ್ಕ ಅಕ್ಲು ಬಂದಾಗ ನಿಖಿಲ್ ಅಗಲಿ ಮತ್ತು ಮಸ್ತ್ ಕೊಂಗಾಟ ಆಪುಡು ಅವು ಖಂಡಿತ ಬೈದ ನಿಖಿಲಿಗೆ ಪೂರ ಯಾನ್ ಕೂಡರ ಸ್ವಾಗತ ಪನ್ನೊಂದುಲ್ಲೆ. ವೇದಿಕೆಡು ಪ್ರತ್ಯೇಕವಾದ ಮಾತೆಲ್ಲ ಗೊತ್ತ ಪನ್ನೊಂದುಜ್ಜಿ ಈ ವಠಾರದ ಹೆಚ್ಚಿನಗಳನ್ನು ಭಿನ್ನರಾದಲೇ ಇದ ನನ್ನ ಸದ್ಯೋಡೆ 10 ಶೋ ಈ ತಿಂಗಳಡೆ ಅವಲೋಲು ಆವೇರುಗೊಂಡು ಅಪಗ ನಿಖಲಗಳ ಮಾತಾಡಲಿಪ್ಪುಲೆ ಪತ್ತನಾಜೆ ಮಲ್ಪನಾಗ ಪೋಡಿಗೆ ಎತ್ತಿಂಡು ಬಾಂಬೆದವರಿ ಸುರು ತುಳು ಸಿನಿಮಾ ಮಲ್ಪುನು ಈ ರೀತಿಡು ಬಾಂಬೆದ ಕಲಾವಿದರು ಪಾಡು ಸುರು ಸಿನಿಮಾ ಮಲ್ಪುನು ಈ ದೃಷ್ಟಿಕೋನಡು ಬಾಂಬೆದಗಲವೇ ಮಸ್ತ್ ಸಹಕಾರಡು ಸಿನಿಮಾ ಆಂಡು ಪತ್ರಿಕಾ ರಿಪೋರ್ಟು ಬೊಕ ತೆರಿದಗಲ ಮಾತಿನ ಪ್ರಗದಂಚ ಎಡ್ಡನ ಒಂಜಿ ಫಲಿತಾಂಶ ಬೈದಿಡು ಅಂಚಾದ ಧೈರ್ಯಡು ನಿಗಲು ತೂಲೇನು ನಿಗಲಿ ಮಾತಿಲ್ಲ ಲೈದ್ಯಾನ್ ವಿಶೇಷವಾದ ಇನ್ನು ಯಾನು ಈ ಕಾರ್ಯಕ್ರಮದ ಸಂಯೋಜನೆಗೆ ವಿಶೇಷ ಸಹಕಾರ ಕೊಡ್ತೀನಿ ಬಂಟರ ಸಂಘ ಬಹುಶಃ ಹಿಂಗೆ ಸಹಕಾರ ಕೊಡ್ತಿನ ಹೆಚ್ಚಿನ ಪುದರ್ ಮಾತ ನಮ್ಮ ಲೀಸ್ಟ್ ಉಂಡು ನಿಕಲ್ನಲ್ಲ ಮಾತೆಲ್ಲ ಬಾಂಬೆದ ಪುದರ್ ಉಂಡು ಬಣ್ಣ ಸಂಘದಲ್ಲ ಇಡೀ ಬಂಟರ ಸಂಘದ ಕೃತಜ್ಞತೆ ಕೊಡ್ತಿನ ಒಂಜಿ ಮಲ್ಲ ಲೀಸ್ಟ್ ಮುಲ್ಪ ಉಂಡು ಬಣ್ಣ ಸಂಘದಗಳಿಗೆ ಪ್ರತಿ ಜಾತಿ ಸಂಸ್ಥೆಗಳೇ ಹಿಂಗೆ ಸಹಕಾರ ಕೊಡ್ತೀರಿ ಅಂಚಾದ ಬಿಲ್ಲವ ಸಂಘವಾಡು ಮಗವೈರ ಸಂಘವಾಡು ಸ್ಥಳೀಯ ಅನೇಕ ಸಂಘ ಸಂಸ್ಥೆಗಳು ಪೂರ ಕೃತಜ್ಞತೆ ಯಾನು ಸಿನಿಮಾದ ಲೀಸ್ಟೇ ಪ್ರತ್ಯೇಕವಾದ ಪಂತೆ ಕುಡರ ಬೊಕರ ಏನಾರ ಪುದರ್ ತತ್ಬೋದು ಆಯ್ಕೆ ಕ್ಷಮೆ ಕೊರಲಿ ಇತ್ತೆ ಈ ಉದಿ ಪಂದ ಒಟ್ಟುಡು ಹಿಂಗೆ ಹೊಸ ಸುದ್ದಿ ಪಂದ್ರಗೊಂಡು ಈ ಸಿನಿಮಾ ಮಲ್ತದು ಆರ್ಥಿಕವಾದ ತುಳು ಸಿನಿಮಾಡು ಇನ್ನಿಕ್ಕೆ 82 ಸಿನಿಮಾ ಬತ್ತಂಡ ಐಟಿ 72 ಸಿನಿಮಾದಾಗಲಿ ಆರ್ಥಿಕವಾದ ಸೋದಿನ್ ಕೇವಲ ಒಂಜಿ 10 ಸಿನಿಮಾದಾಗಲಿಗೆ ಮಾತ್ರ ಪಾಡ್ದಿನ ಕಾಸು ಬತ್ತಿಪಿರೆಯೋ ದಾಯ ಪನ್ನಾಗ ಊರು ತಿಕ್ಕುದು 4 ಟಾಕೀಸ್ ಮಾತ್ರ ಆ ಟಾಕೀಸ್ ಹೌಸ್ಫುಲ್ ಶೋಡಲ ಪಾಡ್ದಿನ ಕಾಸಡು ಕಾಲಂಶಲ ದುಡ್ಡು ಬರ್ಪುಜಿ ನಮ್ಮವು
ಪತ್ತನಾಜ ಸಿನಿಮಾ ಇಂಕೊಂಚ ಮಲ್ಲ ಆಶೆ ಎತ್ತಿನ ಎಡ್ಡೆ ಸಿನಿಮಾ ಕೊರಡು ಪಂಡದು ಒಂದು ಎಡ್ಡೆ ಸಿನಿಮಾ ಕೊರಡು ಅನ್ಪಿದ್ದ ಅಡಿಯಡ ಕೈ ಸನ್ನಲಿಕ್ಕೆ ಕಾಸು ಬೋಡಾಪುಡು ಅವೇ ವಿಭಾಗ ಅಣ್ಣ ಈ ಸಿನಿಮಾದ ಈ ದೃಶ್ಯದ ಈ ಕಲಾ ರಾವಾಡು ಈ ಸಿನಿಮಾ ಇನ್ನಿಗೆ ಸಂಪೂರ್ಣ ತಿಕ್ಕರೆ ತಿಗಜಿಲ್ಲ ಸ್ಕ್ರೀನ್ ಈ ಸಿನಿಮಾಗೂ ನಮ್ಮ ಮಸ್ತ್ ಖರ್ಚು ಮಾಲ್ತದೆ ಪೂರ ವಿಭಾಗಡ್ಲ ಒಂದು ಸ್ಟ್ಯಾಂಡರ್ಡ್ ಮೂವಿನ ಕೊರೆಗೆ ನಮ್ಮ ಪ್ರಯತ್ನ ಮಲ್ದ ಅಷ್ಟು ಯಶಸ್ಸಿಲ್ಲ ತೆಗೆದು ಅಂಡ ಖರ್ಚು ಜಾಸ್ತಿ ಆಗ್ತದೆ ಆದ್ರೆ ಧೈರ್ಯದಾದ ಪನ್ನಾಗ ವಿಜಯಣ್ಣಗೆ ಬಾಂಬೆದಾಗಲೇರಿ ನನ್ನ ತಾಂಕನಾಗಲೇರಿ ಅಂಚಾದು ನನ್ನ ಶೋಟ್ ಎಂಗ್ಲಿದಾಲ ಬಂಗ ಬಂದು ಪಾಡಿನ ಕಾಸು ಪೂರ ಮುಲ್ಪ ಬರ್ಪುಡು ಪಂಪಿನ ವಿಶೇಷವಾದ ಧೈರ್ಯ ಎಂಕೊಂಡು ಬೊಕ್ಕ ಹಿಂಗೆ ಬೆರಿಸಾಯ ಕೊರ್ತಿನ ನಿಕ್ಲುಲ್ಲಾರಿ ಅಂಚಾದು ಪೋಡಿಗೆ ದಾಲ ಇಜ್ಜಿ ಅವೇ ಧೈರ್ಯಡು ಈ ಧೈರ್ಯ ಊರ್ದಾಗಲೇ ಬೈದಿ ಮಸ್ತ್ ಜನ ಬುಲ್ತೊಂದುಲೇರು ಕಾಸು ಬರಂದೆ ಸಿನಿಮಾ ಮಲ್ಪೆರೆಗೆ ಆ ಒಂದಿಜಿ ಕಾರಣ ಆತೆ ಇತ್ತೆ ಯಾನು ಹೊಸತ್ತೊಂಜಿ ಅನೌನ್ಸ್ಮೆಂಟ್ ಮಲ್ಪೆರೆಗೆ ಪಿದಾಡ್ದೆ ತಾಯಿ ಪನ್ನಾಗ ಎನ್ನ ಬದುಕಿದ ಉತ್ತರಾರ್ಧ ಪೂರ ಸಿನಿಮಾನೇ ಮಲ್ಪಡು ಪನ್ಪಿನ ಒಂದು ನಿರ್ಧಾರವನ್ನು ಮಲ್ದೆ ಅನ್ ಈ ನಿರ್ಧಾರಕ್ಕೂ ಪೂರಕವಾದ ಈ ಸಿನಿಮಾ ಯಾನಿಗೆ ತೃಪ್ತವಾದ ಖುಷಿ ತುಲ್ಯ ಡಿಸೆಂಬರ್ 1 ದಿಂಚಿ ದೇವೇರ ನಡಪುಂಡ ಎನ್ನ ರಡ್ಡನೇ ಸಿನಿಮಾದ ಶೂಟಿಂಗ್ ಪ್ರಾರಂಭ ಆಪುಡು ಅವೇನು ಮುಲ್ಪನೆ ಪ್ರವೀಣ್ ಭಟ್ರು ಮುಲ್ಪ ಉಲ್ಲೇರಿ ಅರ್ನ ಆಶೀರ್ವಾದದ ಒಟ್ಟುಡು ಈ ಸಿನಿಮಾ ಅರಡನ್ ಪಂತೇನು ಸಿನಿಮಾ ಬಾಂಬೆದನೇ ಕಲಾವಿದರು ಮಲ್ಪಡು ಪನ್ಪಿನ ಆಶೆ ಆಯ್ಕೆ ಕಲಾ ಜಗತ್ತು ಕ್ರಿಯೇಷನ್ಸ್ ಏರು ಸದಸ್ಯರು ಆತರ 72 ಜನತ ಒಂಜಿ ಕಮಿಟಿ ಮುಲ್ಪ ರಚನೆ ಆತನು ನೆಟ್ಟೆ ಎಂಕ್ಲು ಈ ಕಮಿಟಿಡಿ ಬಾಂಬೆದಕ್ಲೇ ಉಪಯೋಗ ಮಲ್ತೊಂದು ಆಡಿಷನ್ಗೆ ಎತ್ತೊಂದು ಎರೆಗೆ ಆಶೆತ್ತಲ ಬಲೆ ಆಡಿಷನ್ಗೆ ಎತ್ತೊಂದು ಬಾಂಬೆದವೇ ಕಲಾವಿದೇರಿ ದೇವೇರ್ ನಡಪುಂಡ ಸಂಪೂರ್ಣ ಬಾಂಬೆಡಿ ಶೂಟಿಂಗ್ ದೇವೇರ್ ನಡಪುಂಡ ಪ್ರಯೋಗಲ ಮುಲ್ಪನೆ ಊರಿಗೆ ಪೋರೆಗ್ಲ ಆತೊಂದಿದಾಲ ಮನಸ್ಲ ಇಜ್ಜಿ ಪೋದು ಪ್ರಯೋಜನಲ್ಲ ಇಜ್ಜಿ ತೋಕಿಸ್ತಗಲಿಗೆ ಕಾಸು ಜಿಜ್ಜವರೆಗೆ ಆಪುಡು ಇಂಚಿನ ಪ್ರೋತ್ಸಾಹ ಅಲ್ಪ ಅಲ್ಪ ತಿಕ್ಕುಜಿ ಬಾಂಬೆದಕ್ಲು ಕಲಾವಿದರಿಗೆ ಏನಂಚಿನ ಏನು 40 ವರ್ಷದ ಪೋಷಣೆ ಕೊರದು ಬೈದದು ಇನ್ನಿಗೆ ಕಲಾ ಜಗತ್ತ ಮೂಲಕ ಯಾನು ಎಡ್ಡೆ ಸಿನಿಮಾ ಕೊರ್ಪು ನಡಬಿಟ್ಟ ನನಗೆ ಎತ್ತಾದಾರಿ ಆಯ್ಕೆ ಈ ಕಾರಣ ಈ ಬಂಟರ್ ಸಂಘದ ಸದಸ್ಯರಾದಿಪೇರು ಅಥವಾ ಇಡೀ ಮುಂಬೈದ ತುಳುವೆರಾದಿಪೇರು ಕನ್ನಡಿಗರಾದಿಪೇರು ಎರಡು ತೋಜ ನಮ್ಮ ಮೋಕೆದ ಆ ಫಲಟು ಯಾನು ಸಮೃದ್ಧವಾದ ಬೆಲೆದು ಇನ್ನಿಯರು ನಿರ್ದೇಶಕ ಆತೆ ಇನ್ನು ನಿರ್ಮಾಪಕ ಆತೆ ಆಯ್ತಾ ಆಧಾರಡು ಇನ್ನು ಗಟ್ಟಿಯಾದ ಪನೊಂದುಲ್ಲೇ ಎಲ್ಲಂಜಿ ಎಂಗ್ಲಿ ಕೊರ್ಪಿನ ಸಿನಿಮಾದ ಪುದರ್ ರಾಗಣ್ಣೆ ಬೇಜಾರು ಸಿನಿಮಾದ ಪುದರ್ ಅಣ್ಣೆ ರಾಗಣ್ಣೆ ಈ ರಾಗಣ್ಣೆ ಅತ್ತೆ ಅಂಡಾರೆ ಬಾರಿ ಖುಷಿ ಆತುಂಡು ಅಂದ ಖುಷಿ ಒರಿಯಾಡು ನಡು ದಾಲಾಡು ಹೀರೋಲಾರೆ ಆಡಿಷನ್ ಪಾಸ್ ಅವಡಾರೆ ದಾಪನ್ನಾಗ ಹೀರೋಯಿನ್ ಒಪ್ಪಿಯೋಡಾಪುಡು ರಾಗಣ್ಣ ಅಂಚಾದು ಈ ರೀತಿಯ ತಿಳಿಕೆನೆ ಎನ್ನ ಸಿನಿಮಾಡು ಒರಿಯಾಡು ಮಸ್ತ್ ಜನದ ಬೇಡಿಕೆ ಉಂಡು ಹಾಸ್ಯ ಚಿತ್ರ ಮಲ್ಪೆರೆಗೆ ಆವಾಂದದ ಒಂದು ಪ್ರಯತ್ನ ಎನ್ನು ಮಲ್ತೊಂದುಲ್ಲೆ ಆಂಡ ಕಲಾವಿದರು ಹೆಚ್ಚಿನಾಗಲೂ ಮಲ್ಪ ವೇದಿಕೆಡೆ ಉಲ್ಲೇರು ನಿಖಿಲೆ ಎನ್ನೊಲ್ಲೆ ಏರಿಂದಿದ್ದು ಎನ್ನ ಸಿನಿಮಾಡು ಆನೆ ಯಶಸ್ವಿ ಕೊರ್ತಿನ ಹೆಚ್ಚಿನ ಟೀಮನ್ನು ಪತ್ತೊಂದು ಹೊಸ ಟೀಮದ ಒಟ್ಟುಡು ಹೊಸ ಸಿನಿಮಾ ಮಲ್ಪನಾಗ ಎನ್ನಡೇರಳ ಆಶೆ ಇತ್ತಿನ ಆಡಿಷನ್ಗಿಲ್ಲ ಬರಲಿ ಇನ್ನೊಂದು ಪ್ರಕಟ ಮಲ್ಪೆರೆಗಾದೆ ಈತ ಮಲ್ಲ ಒಂಜಿ ಸಭೆನೆ ಸೇರಾದೆ ಹಿಂಗೆ ಮಾತೆಲ್ಲ ಸಾಕಾರ ತಿಕ್ಕುಡು ಪನ್ಪಿನ ಒಂಜಿ ಧೈರ್ಯ ಉಂಡು ದೇವೇರ ಅಕ್ಲೆಗೆ ಯಾನ್ ನಂಬುದಿನ ದೈವ ದೇವೇರು ಯಾನು ಪುಡಿನ ಕೋಡ್ದಬ್ಬನ ಇಲ್ಲದಾಗಲು ದೇವೇರು ನಿಕ್ಲಿಗೆ ಎಡ್ಡೆ ಮಲ್ಪಾಡು ಹೆಂಗೆ ಸಹಕಾರ ಮಲ್ಪನಾಗಲಿ ಎಲ್ಲ ಮನಸ್ಸು ಕೊರಡು ಪನ್ಪಿನ ಆಶಯದ ಒಟ್ಟುಡು ಎನ್ನ ಪಾತ್ರ ಮುಗಿವೆ ಪತ್ತನಾಜ ತೂದಾಯಿ ಬೊಕ್ಕ ಇತ್ತೆ ಒಂಜಿ 10 ಮಿನಿಟ್ದ ಸಭಾಕಾರ ಬೊಕ್ಕ ಒಂಜಿ ವಿರಾಮ ಉಂಡು ಚಾಪರ್ದ ಬಲ್ಲೆ ಬೊಕ್ಕ ವಿರಾಮ ಇಜ್ಜಿ ಇಡೀ 2 ಗಂಟೆ 10 ಮಿನಿಟ್ದ ಸಿನಿಮಾ ಬಂದರೆ ಔಪಚಾರಿಕ ಕಾರ್ಯಕ್ರಮ ನಂಗೆ ಸಿನಿಮಾ ತೇರುಂಡು ಮೋಕೆಡೆ ನಿಕ್ಲು ಮಾತ ಸೇರೊಂದರೆ ವಿಜಯಣ್ಣಗೆ ಸಹಕಾರ ಕೊರ್ಪುನ ನೆಲೆಟ್ಲ ಕಲಾ ಜಗತ್ತಿಗೆ ಬೇರೆ ಸಹಾಯ ಕೊರ್ಪುನ ನೆಲೆಟ್ಲ ಅಂಡ ಒಂಜಿ ಕಿನ್ಯ ಕೆಲಸ ನಾವು ಮಲ್ಪೋಡು ಭಾರಿ ಮುಖ್ಯವಾಗಿ ನಾವು ಬೊಂಬೈದ 2 ಮೋಕೆದ ಪುರುಪೋಲು ಈ ನಮ್ಮ ಈ ಸಿನಿಮಾದ ಒಟ್ಟು ಗತ್ತಿಗೆ ಗೈರತ್ತಿಗೆ ಭಾರಿ ಮಹತ್ವ ಕೊರ್ನಂಚಿನ ವಿಚಾರಗಳು 2 ಜನ ಜವಣ್ಣರು ಒಂಜಿ ಜವಂದಿ ಒಂಜಿ ಜವಣೆ ಮೆಕ್ಲು ಈ ಇಡೀ ಸಿನಿಮಾದ ಒಂಜಿ ರೀತಿಯ ಕ್ರೀಮ್ ಪಾಟ್ ಬಣ್ಣ ತಪ್ಪ ಒಂದು ಯಾನು ಸುರೂಕಾದ ನಮ್ಮ ಮೋಕೆದ ಏನೆಲ್ಲ ಪೊಡು ಜೋಕ್ಲೆ ಪ್ರತೀಕ್ ಶೆಟ್ಟಿನ ಚಾವಡಿ ಇಲ್ಲ ಒಂದು ಸನ್ಮಾನತ್ ಪ್ರತಿಭಾ ಪುರಸ್ಕಾರ ಮುಂಬೈದ ಪೂರ ಕಲಾವಿದರಿಗೆ ಒಂಜಿ ಪ್ರಶಸ್ತಿ ಕೊರ್ದು ಅಕ್ಲಿಂದ ಗೌರವ ಕೊರ್ಪಿನ ಒಂಜಿ ನಿರ್ಧಾರ ಮಲ್ದೆ ಈ 10 ಶೋಟು ಎಂಗ್ಲ ಪೂರ ಕಲಾವಿದರು ಇನಿ ಇರುವೇರು 14 ಕಲಾವಿದರೇನು ಬೊಕೊರಿ ಊರುಡಿತೆ ಶೂಟಿಂಗ್ ಮುಗಿದು ತಯಾರಾದುಂಡು ಮುಂಬೈದ ಬೊಕೊಂಜಿ ಸಿನಿಮಾ ಅಂಬರ್ ಕ್ಯಾಟ್ರರ್ಸ್ ಅವು ನಮ್ಮ ಹರೀಶ್ ಅಣ್ಣನ ಮಗೆ ಎಂಕಿಲು ಪೂರ ಸುರೇಶ್ ಅಣ್ಣ ಮಗೆ ಸುರೇಶ್ ಭಂಡಾರನ ಮಗೆ ಬಾಂಬೆದ ಎಂಕಿಲು ಅಲ್ಪ ಪೋದು ಮಲ್ಪನಾಗ ಎಂಕಿಲು ಬಾಂಬೆದಲ್ಲಿ ಒಂಜಿ ಸುರೇಶ್ ಅಣ್ಣ ಅನ್ಲಿಪ್ಪೈತೆ ಅನ್ಲಿಪ್ಪೆ ಇತೆ ಅನ್ನು ಸುರುವತ್ತು ಮೂಲ ಒಟ್ಟುಡೆ ಅಣ್ಣ ಪ್ರತೀಕ್ ಈ ಸಿನಿಮಾಡು ಪಾತ್ರ ಇತ್ತುಜಿ ಕ್ಯಾನ್ ಕೊಡ್ತಿಲ್ಲ ಊರುಡು
ಈ ಪತ್ತನಾಜಿ ಸಿನಿಮಾಗೆ ಕರಿನ ವರ್ಷ ಆಡಿಷನ್ ಆವಂದಿತ್ತುಂಡು ಅಪ್ಪಗ ಸುಮಾರು 250 ಜನ ಕಲಾವಿದರು ಬತ್ತದು ಆಡಿಷನ್ ಇತ್ತೇರಿ ಎಂಕ್ಲು ಡೈರೆಕ್ಟರ್ ಆದ ಯಾನ್ ಬೊಕ 5 ಜನ ಘಟಾನುಘಟಿಲು ನಮ್ಮ ಆಡಿಷನ್ ಗೊತ್ತಿತ್ತ ಉಮ್ಮೆನ ಬರ್ಪಿನ ಬೊಡ್ಚಿ ಬಣ್ಣ ಒಯ್ಟನ್ನ ಪಾರೊಂದು ಬತ್ತಿತ್ತೆ ಉಮ್ಮೆ ಬತ್ತದು ಉಮ್ಮೆನ್ ಲೇದಿನಿ ಯಾನು ಓಲಾಣ ಹೆಂಗೆ ಸಿನಿಮಾಗ ಸಹಾಯ ಮಲ್ಪಿ ರೇಪಣ್ಣ ಎನ್ನ ಮೈತಿ ಎನ್ನ ಮಿಸೆಸ್ನ ಮೆಗ್ಗಿನ ಮಗೆ ಆ ಸಂಬಂಧದ ಇದ್ನತ್ತು ಹುಷಾರಿದ್ದಂಗೆ ಗೊತ್ತು ಏತು ಹುಷಾರಂಡ ಆಣಿ ಬೊಕ ಮರಣ ಗೊತ್ತ ನೀತಿ ಹುಷಾರಂಡ ಬಂದದ್ದು ಬೊಕ ಆಯ್ನಲ್ಲಿ ಆಡಿಷನ್ ಉಮ್ಮೆ ಉಲ್ಲಾಡ ಸೀದಾ ಬತ್ತದು ಆಡಿಷನ್ ಉಂತದ್ದು ಆ್ಯಕ್ಟಿಂಗ್ ಮಲ್ತೆ ಡೈಲಾಗ್ ಕೊರಿಯೆ ಮಾತೆಲ್ಲ ಕ್ಲಾಪ್ ಕೊಟ್ಟಿಯೇರಿ ಎರಗಾ ಕೊರ್ತ ಪಾತ್ರ ಆಯ್ಕೆ ತಿಕ್ಕಿಟ್ ಆ ಎಂಚ ಮಲ್ದೆ ಪನ್ಪಿನೇನೆ ಇತಿಹಾಸ ಒಂಜಿ ನಿರ್ಮಾಣ ಆತಂಡು ಇಡೀ ಸಿನಿಮಾಡ್ ಒಂಜಿ ಟರ್ನಿಂಗ್ ಮಲ್ತು ಬಿಡ್ತೆ ಎಡ್ಡೆ ಆಕ್ಟ್ ಮಲ್ದೆ ಆ ಬಗ್ಗೆ ದಾಲ ಡೌಟ್ ಇಜ್ಜಿ ಆಗ ಈ ಮೂಲಕ ಬಹುಶಃ ಮುಜ್ನಾಲ್ ಸಿನಿಮಾ ತೆಗ್ತೀನಿ ನಮ್ಮ ಮಾತೆಲ್ಲ ಆಗ ಪ್ರೀತಿ ಕೊಂಗಾಟೋಡು ಸನ್ಮಾನ ಮಲ್ತೊಂದಿಲ್ಲ ಹರೀಶ್ ಅಣ್ಣ ಭಟ್ರೆ ಮೋಕೆದ ಜವಣೆ ಸೌರಭ್ ಭಂಡಾರಿ ಚಾವಡಿ ಬರಡು ಪ್ರೀತಿ ಬಂಧುತ್ವ ಅಂಚನೆ ಕೃತಜ್ಞತೆ ಒಂದು ಏಪಲ ತೋಜಿ ಬರ್ಪಣಂಜ ವಿಚಾರ ಇನಿ ಸೌರಭ್ ಭಂಡಾರಿ ಬಾರಿ ಪುದರ್ದ ಸುರೇಶ್ ಭಂಡಾರಿನ ಮಗೆ ಆತೆ ಪಂಡ ಕಮ್ಮಿ ಆವು ಬರಪುನ ಅಂಚಿನ ಮುಂಬೈದ ರಡ್ನೆ ತುಳು ಸಿನಿಮಾ ಅಂಬರ್ ಕ್ಯಾಟರಸ್ದ ಹೀರೋ ಸೌರಭ್ ಭಂಡಾರಿ ತಾಟಿ ಬೋರ್ಡಾಗಿ ಸೌರಭ್ ಹೀರೋ ಎಂಕ್ಲ ಪ್ರತೀಕ್ ನೆಗೆಟಿವ್ ಹೀರೋ ಅದ್ ರೋಲ್ ಮಾಡ್ತೀನಿ ಸೌರಭ್ನ ಪಾತ್ರ ಮಸ್ತ್ ಎಡ್ಡೆ ಆತನಿಗೆ ಐಟ್ಲ ಒಂಜಿ ಸಾಂಗ್ಗೂ ಸುಮಾರು ಒಂಜಿ 17 ಲಕ್ಷ ಖರ್ಚು ಮಾಡಿದ ಒಂಜಿ ಸಾಂಗ್ಡು ಬಹುಶಃ ತುಳು ಸಿನಿಮಾಗಳು ಇತಿಹಾಸ ನಿರ್ಮಾಣ ಮಲ್ಪಕ್ಕಿಂತ ಒಂಜಿ ಪಾತ್ರನು ನಮ್ಮ ಸೌರಭ್ ಮಲ್ದೆ ಪಂಡ ಸುದ್ದಿ ತುಳು ಕ್ಷೇತ್ರಗೂ ರಡ್ಡಿ ಜೋಕುಲು ರೆಡಿ ಆಯ್ರು ಬೊಂಬಾಯ್ದಕ್ಲಿ ಒಂಜಿ ಖಳನಾಯಕ ಅದು ಆಯಬೇ ಖುಷಿಗೆ ಆಗ ನೆರ್ಪಿನವು ಗಲಾಟೆ ಮಲ್ಪನವು ಅವು ಆಯಾಗ ಖುಷಿ ಉಂಬೆಗೆ ಹೀರೋ ಆಪಿನ ಖುಷಿ ಆ ಖುಷಿಗೆ ಪ್ರೋತ್ಸಾಹ ಕೊಡ್ತಾ ಎಂಗಿಲ್ ಪ್ರೊಡ್ಯೂಸರ್ಸ್ ಯಾನ್ ಬೊಕ್ಕ ಸುರೇಶ್ ಭಂಡಾರಿ ಸೋರ್ ಸೌರಭ್ ಭಂಡಾರಿಗೆ ಈ ಕಡೆ ಹರೀಶ್ ಶೆಟ್ರೆ ಪ್ರಭಾಕರಣ್ಣೆ ಭಟ್ರೆ ಈ ಸಾಲಡ್ ಮೂಜಿನದ ಮನ್ನಣೆ ಮರ್ಯಾದೆ ಗೌರವ ಸನ್ಮಾನ ಸಲ್ಲೋನೆ ನಮ್ಮ ಮೋಖ್ಯದ ಪತ್ತನಾಜದ ಮೇಘ ಏರು ಮೇಘ ರೇಷ್ಮಾ ಶೆಟ್ಟಿ ರೇಷ್ಮಾ ಚಾವಡಿದ ಬೊಲ್ಪು ಕುಡಾತ್ ಅರ್ಲಂಡ್ ನಮ್ಮ ಮೋಕ್ಯದ ಕಲಾ ಜಗತ್ತದ ಹೀರೋಯಿನ್ ಅಂದ್ ಕರೀನಾ ಸುಮಾರು ವರ್ಷದ ಕಲಾ ಜಗತ್ತದ ಮಾತ ನಾಟಕ ಕೃತಿ ಪುಷ್ಪಲಗ್ ಕಳೆದಿಂಜಾಯಿನ ಪುಣ್ಣ ಬಾಲೆ ರೇಷ್ಮಾ ಇಡೆಗೆ ಈ ಸನ್ಮಾನ ಮುಗಿದ್ರಿ ಈ ಸಭಾ ಕಾರ್ಯಕ್ರಮದ ಹೆಚ್ಚಿಗೆ ಒಯ್ಪೂಜ ಯಾನ್ ಪತ್ತನಾಜದ ಕಲಾವಿದರನ್ನು ಬೊಕರ ನೆಗಲಿಗೆ ಗುರ್ತ ಮಲ್ತುಕೊರ್ರೆಗ್ ಎಂಗ್ಲ ಕಲಾವಿದರ್ಲಿಪ್ಪ ಮತ್ತು ಈ ಸಿನಿಮಾಡು ಹಾಸ್ಯವರ್ಗ ಇಡೀ ಮುಂಬೈ ಐಟ್ ದೃಶ್ಯ ಭಾರಿ ಶೋಗುಡ್ ಪಾತ್ರ ಮಲ್ದಾಲೆ ದೃಶ್ಯನ ಹಾಸ್ಯೋಡು ಒಂಜಿ ಸಸ್ಪೆನ್ಸ್ ಉಂಡು ಇತ್ತೆ ಪಂಡ್ರಾಪುಜಿ ಅಲ್ಲ ದಾದ ಪಾತ್ರ ಅಂದ್ರೆ ನಿಗಲ್ ಸಿನಿಮಾಡು ಬೊಕ್ಕ ತೋಡಾಪುಡು ಅಲ್ಲಿ ಪ್ರಕಟ ಆಪಿರಿ ಸಿನಿಮಾದ ಎಂಡೆಡ್ ಅಲ್ಲ ಅಪ್ಪನ ಪಾತ್ರೋಡು ಜೂಲಿಯಟ್ ಪಾತ್ರ ಮಲ್ದಾಲೆ ಕಾಮಿಡಿ ಕಲಾ ಜಗತ್ತು ತಂಡುಡು ಸುಮಾರು ಮುಂಬೈದ ಒಂಜಿ 35 ವರ್ಷ ಒಂಜಿ ರಂಗೋಡು ಬೇತೆ ಬೇತೆ ಪಾತ್ರೋಡು ಮೆರೆದಿನ ಜೂಲಿಯಟ್ ಒಂಜಿ ಕಾಲೋಡು ಭಾರೀ ಪೂರ್ವದ ಹೀರೋಯಿನ್ ಎನ್ ಪೃಥ್ವಿರಾಜ್ ಈ ಸಿನಿಮಾಡು ನಿಗಲ್ ಕಾಪುಡಾಪುಡು ಅಣ್ಣ ಎಲ್ಲಿ ಪಾತ್ರ ಬಾರಿ ಪೊರ್ಲಗಂಟು ಮಲ್ದಿನ ವರಿ ಎಡ್ಡೆ ಕಲಾವಿದ ರಂಗಭೂಮಿದ ಎನ್ ಪೃಥ್ವಿರಾಜ್ ಈ ಸಿನಿಮಾಡು
ಎನ್ನ ಆತ್ಮೀಯರಾಯನ ಕರಿನ ಕಲಾಜ ಗೊತ್ತುಸ್ತಾ ಇದ ಮುಟ್ಟ ಎನ್ನ ಒಟ್ಟು ಗುತ್ತಿಗೆ ಪುಗಿಲಿ ಕೊರಪಿನ ಕಲಾಜದ ಆಧಾರ ಸ್ತಂಭದಾತಿನ ಮುಂಬೈ ಕಲಾವಿದರನ್ನ ಕಣ್ಮಣಿ ಎಂಕಲ ಸುರೇಂದ್ರ ಕುಮಾರ್ ಹೆಗಡೆರನ್ನು ಊರು ಸೆಟ್ ಅದು ಹಾಳು ಮಲ್ತು ಪಾಡ್ದೆಯಾನು ಬೇಜಾರು ಮಲ್ಪಡೆ ಅವ್ರ ಪಾಪದಾರು ಹಣದ ಆದ ಮಲ್ಪನು ಅನಿವಾರ್ಯವಾದ ಅವರಿಂದ ದುಷ್ಟೇ ಮಲ್ತು ಪಾಡ್ದೆ ಸುರೇಂದ್ರ ಹೆಗಡೆಯವರನ್ನು ನಿಗ್ಲಿ ಸಿನಿಮಾಡು ಕಾಪುಲೆ ಖುಷಿ ಕೊರ್ಪೆರಾರು ಸುರೇಂದ್ರ ಕಬಡ್ಡಿ ಚಿತ್ರದ ಮಲ್ದೇರು ಅವೀಶ್ ಎದುರುಬಲಮ್ಮ ಮುಂಬೈದ ಯಕ್ಷಗಾನಡು ಎಡ್ಡೆ ಪಾತ್ರ ಮಲ್ದೆ ಈ ಸಿನಿಮಾಡು 2 ಗಂಟೆ 20 ಮಿನಿಟ್ ಈ ಸಿನಿಮಾ ಇತ್ತು ಸೆನ್ಸರ್ ಅದು ಎಂಗ್ಲು ಪ್ರಯೋಗ ಮಲ್ಪನಾಗ ಊರುಡು ಅವು ಪ್ರಯೋಗ ಅವನಾಗ ಊರ್ದಾಗಲ ಕೆಲವು ಅಭಿಪ್ರಾಯ ಬರ್ತಂಡು ಯಕ್ಷಗಾನವಂತೆ ಜಾಸ್ತಿ ಉಂಡು ಬಂಡದು ಒಂಜಿ ವಾರದ್ದು 10 ದಿನದ ಬೊಕ್ಕ ಕೂಡರ ಟ್ರಿಮ್ ಮಲ್ತದ್ದು ಆ ಯಕ್ಷಗಾನ ಕಟ್ಟು ಮಲ್ತದ್ದು ಅವನೇ ಏನು ಕೊರ್ತಾ ಪಾಪ ಆಯ್ತು ಕಟ್ಟಾಯಿ ಬಾಲ್ಯದ ಪಾತ್ರಲ್ಲ ಎಂಕಲ ಹೀರೋನ ಪಾತ್ರಲ್ಲ ಅಂಡ ಆಯ್ನ ಪಾತ್ರ ಉಂಡು ಸುರುತ ಒಂಚೂರು ಕಟ್ಟಾಣಲ್ಲ ಲಾಸ್ಟ್ ಭಾರೀ ಶೋ ಕೂಡ ಮಲ್ದೆ ಅವ್ರ ಯಕ್ಷಗಾನದ ಈ ಚಿತ್ರದ ಪೂರ್ವ ಭಾಗೋಡು ಆಯ್ ಬರ್ಪೆ ಅಂತೂ ಖಂಡಿತ ಮೆಚ್ಚುವರು ಇಡೀ ಕರ್ನಾಟಕದ ಪೂರ ತುಳುವರು ಮೆಚ್ಚಿದ್ನ ಒಂಜಿ ಬಾಲೆ ಈ ಸಿನಿಮಾಡು ಆಯ್ನ ಪಪ್ಪ ಮುಲ್ಪೋಲೇರು ವಿಜಯಣ್ಣೆ ಆರ್ಲನೆಟ್ ಪಾತ್ರ ಮಲ್ದೇರು ಚಿಲ್ಲರ ಪಾತ್ರ ಮಲ್ದೇರು ಮೇರೆ ವಿಜಯಣ್ಣೆ ಪ್ರೊಡಕ್ಷನ್ ಲೆವೆಲ್ಡ್ ಇಡೀ ಏನೊಟ್ಟಿಗಿತ್ತಾರೆ ಮಂಜುನಾಥ್ ಬನ್ನೂರು ಕೋ ಪ್ರೊಡ್ಯೂಸರ್ ಆದ ಇಡೀ ಸಿನಿಮಾಡು ಏನೊಟ್ಟಿಗೆ ಇಪ್ಪನಾರು ಶ್ರೀ ಮಂಜುನಾಥ್ ಬನ್ನೂರು ಒಂದು ಎಂಕಲ ಟೀಮು ನನ್ನ ಮಕ್ಳೇನು ಬೇತೆ ರೀತಿಡ್ ಸಿನಿಮಾ ತೂಲೆ ಯಾನ್ಲ ಒಂಚೂರು ನಿಲ್ಕದೆ ಸಿನಿಮಾ ಏನಲ್ಲ ತೂಲೆ ನಿಖಿಲ್ ಇಡೀಗೆ ಒಂದನೇಲು ಸಭಾ ಅಂದುಂಡು ನಮ್ಮ ನೇರವಾದ ಬಹುಶಃ ರಡ್ಡು ಪಾತ್ರ ಹಿತವಚನ ಪ್ರವೀಣ್ ಭಟ್ರು ಪನಡು ಏನೊಂದು ಇಡೀ ಮಾತಿರ್ನ ಪರವಾದ ಪ್ರವೀಣ್ ಭಟ್ರು ಎಡ್ಡೆ ಅಪರ ಸಾಧ್ಯ ಉಂಡು ಅಂಚಾದಿಪ್ಪನಾಗ ನಮ್ಮ ವಿಜಯ ತೋನ್ಸೇರು ದಯಪಣ್ಣಗ ಅರ್ನ ಒಂಜಿ ಎಡ್ಮು ವರ್ಷದ ದುಮ್ಮದ ಪರಿಚಯ ಅಂದು ಪನೋಲಿ ಯಾನ್ ಆರೆಗ್ ಭಾರಿ ಮಾನ್ಯತೆ ಹೊರ್ಪೆ ಯಾನ್ ಡುಂಬುಲಿಡ್ 2 ವರ್ಷ ಕರ್ನಾಟಕ ಸಂಗಡು ಯಾನೊಂಜಿ ಜ್ಯೋತಿಷ್ಯ ಕಲ್ತೊಂತೆ 2 ವರ್ಷ ಅಂಚಾದಿಪ್ಪನಾಗ ಸರ್ಟಿಫಿಕೇಟ್ ತಿಕ್ಕಾರಲ್ಲ ಆರೆ ದಯಪಣ್ಣಗ ಜೋಶಿ ಅರೆ ಗೊತ್ತಿಪ್ಪು ಎಂಕ್ಲಿ ಕನ್ನಡದಾರು ಎಡ್ಡೆ ಜ್ಯೋತಿಷ್ಯ ಶಾಸ್ತ್ರ ಕಲ್ಪವಂತೀರು ಅಂಚಾದ ಅವ್ವ యొಕ್ಕ ಯಾನ್ ಕೇರಳ ಹೋಯ ಅಂಚಾದಿಪ್ಪನಾಗ ಎಡ್ಡೆ ಸಿನಿಮಾ ಅಂದ್ ಪನೋಲಿ ಇನ್ನು ದನ ಮಿತ್ತಿಗ್ಲ ಪತ್ತನಾಜೆ ದುಂಬು ಎಡ್ಡೆ ದುಂಬು ಪಾಡು ಪತ್ತನ ಅಂಚ ಇತ್ತೊಂಜಿ ನಮ್ಮ ರಾಗನ್ನಿ ಅವಳು ಎಡ್ಡೆ ಆವಡು ಪಂಡದು ರಡ್ಡೆ ಪಾತೆರ ದೇವಿನ ಅನುಗ್ರಹ ತಿರುಪತಿ ವೆಂಕಟರಮ ದೇವರ ಆಶೀರ್ವಾದ ಇಪ್ಪಾಡು ಆರ್ನೆ ನನಾತೆಡ್ಡೆ ದುಂಬುಗ್ಲ ಕೆಲಸ ಎಡ್ಡೆ ಆವಡು ಬಂಡ ಪುಣ್ಯಗೆ ಇರ್ತೇನೆ ದೇವ್ರು ಹೊರ್ಪಾದ ಕೊರಡು ಬಂಡು ರಡ್ಡು ಪಾತ್ರೆ ಮುಕ್ತಾಯ ಮಲ್ತೊಂದಲೇ ಜೈ ಹಿಂದ್ ಜೈ ಕರ್ನಾಟಕ ಜೈ ಮಹಾರಾಷ್ಟ್ರ ಭಟ್ರನ ಆಶೀರ್ವಾದದ ಪಾತ್ರ ಬುಕ್ಕ ರಡ್ಡೆ ಪಾತ್ರ ನಮ್ಮ ಬಂಟರನ ಸಂಘದ ಅಧ್ಯಕ್ಷರು ಪ್ರಭಾಕರ್ ಎಲ್ ಶೆಟ್ರು ಪನ್ನೊಡು ಪಂಪನಂಚಿನ ಆರಿಕೆ ಸೇದಿನ ಮಾತರಿಗಳ ದೀಪಾವಳಿದ ಶುಭಾಶಯಗಳು ವೇದಿಕೆಡಿತ್ತಿನ ಮಾತಾ ಗಣ್ಯರೇ ಅಂಜನೆ ಪತ್ತನಾಜ ಸಿನಿಮನ್ ತೋರೆ ಬಂದ ಮಾತಾ ಬಂದು ಬದಿಗಿನಿಯರು ವಿಜಯಕುಮಾರ್ ಶೆಟ್ರು ಒಂಜಿ ಕಲಾವಿದೇನತ್ ಕಲಾ ಕಾರ್ಯಲ ಆರು ಕಡಿನ ಒಂಜಿ 25 ವರ್ಷೋಡಿಂಚಿ ಆರ್ನ ಪರಿಚಯ ಉಂಡು 25-30 ವರ್ಷ ಪರಿಚಯ ಉಂಡಾರು ಅಂಡಲ ಅಪಗೊಡಿಂಚಿಲ ಬೇತೆ ಕಲೆ ಡ್ರಾಮಾ ಮಲ್ತದು ನಾಟಕ ಮಲ್ತದು ಅಂಚನೆ ನೆಟ್ಟಲ ಈ ಪತ್ತನಾಜ ಪಿಕ್ಚರ್ನ ಐಟ್ಲ ಆರೊಂಜಿ ಕಲೆಕಾರ ಅದು ಅಂಚನೆ ಆರ್ನ ಅವತ್ತಂದೆ ಆರ್ನ 55 ವರ್ಷೋಡು ಗಿನ್ನಿಸ್ ಬುಕ್ ರೆಕಾರ್ಡ್ ಮಲ್ತೇರು 55 ನಮೂನಿದ 55 ಆ್ಯಕ್ಟ್ ಮಲ್ತದು ಅವೇನು ಲಿಮ್ಕಾ ಗಿನ್ನಿಸ್ ಬುಕ್ ರೆಕಾರ್ಡ್ ಮಲ್ತಿನ ಅವಲಂಜಿ ನಂಗೆ ಮಾತೇರಿಲ್ಲ ಭಾಳ ಗೌರವ ಬಂದ್ಪೇನು ಆರು ನಮ್ಮ ತುಳುನಾಡದ ಒಂದೇ ನೆನಪನ್ನಲಕ್ಕ ಈ ತುಳುನಾಡದ ಒಂದೇನೆ ದುಂಬುಡು ದಿಂಜಲ ಅರೆಗೆ ಒಂಜಿ ಆ್ಯಕ್ಟ್ ಮಲ್ಪನ ಅಂಚೆ ಕಲೆ ಮಲ್ತು ನಾಟಕ ಮಲ್ತು ತೋಯಪ್ಪನ ಭಾರಿ ಒಂಜಿ ಇಂಟ್ರೆಸ್ಟ್ ಅಂಚಾದ ನನ್ನ ಆತು ಮಲ್ಪಾಡು ದೇವರ ಯಾರಿಗೆ ಸಹಕಾರ ಕೊರಡು ಪಣದು ನಾವು ಮಾತೆಲ್ಲ ಆಶೀರ್ವಾದ ಕೊರದು ನಮ್ಮ ದೇವರ ನಟದು ಅವರಿಗೆ ಆಯುಷ್ಯ ಆರೋಗ್ಯ ವಾಕ್ಯ ಕೊರಡು ಅಂಚನೆ ನಲ್ಲ ಇಂಚಿನ ಕಲಾಕಾರಿ ಆದು ಪಡು ಪಣದು ಎನ್ನ 2 ಪಾತ್ರೆ ಮುಖ್ಯವೇ ಇಂದ ಒಂದೆರಡು ಸೊಲ್ಮೇಲು ಪ್ರಭಾಕರಣ್ಣ ಚವಡಿದ ಗುರುಕಾರ್ಮದ ಪಾತ್ರೆ ಪೋಪನೆ ದುಂಬು ಬಿನ್ನೆರಡ ಇರಗಾಲ ಪಾತ್ರೆ ಉಂಡ ಮನಸ್ಸದ ಆಸೆ ಇತ್ತನದಾಂಡ ಪನ್ಪುನ ಜನ ಪಾತ್ರ ಇತ್ತನದಾಂಡ ದಯವಂಡ ರಾಶಿಗೆ ಬುಳಿಬಾಡೊಂದಲ್ಲ ಎಂಗ್ಲು ಹರೀಶಣ್ಣ
ವಿಜಯಣ್ಣನ ಅಭಿಮಾನಿಗಳು, ಕಲಾಭಿಮಾನಿಗಳು, ಕಲಾ ಜಗತ್ತದ ಪೂರ ಫ್ಯಾಮಿಲಿ ಮೆಂಬರ್ಸ್ ಎದುರಿತ್ತಿನಕುಲ್ಲ ಪೂರ ವಿಜಯಣ್ಣನ ಅಭಿಮಾನಿಗಳು ಮಿತ್ತದ ವೇದಿಕೆಡೆ ಈ ಪಿಕ್ಚರ್ ಅವರ ಸಾಧ್ಯ ಉಂಟು ದೇವಣ್ಣಗ ಇನಿ ಎನ್ನೊಂದು ಹೆಚ್ಚಿನ ಕುರ್ದು ಪರಂದು ಮಾತೆರ್ಲಿ ಇನಿ ಕುರ್ದು ಪೋಯಿಡ ವಿಜಯಣ್ಣ ಕುಡೊಂಜಿ ಪಿಕ್ಚರ್ಗಳ ದುಡ್ಡವು ಆತ ದುಡ್ಡುಂಡು ವಿಜಯಣ್ಣ ಭಾರಿ ಹುಷಾರದ ಜನ ವಿಜಯಣ್ಣನಂಜಿ ಮಂಡೆ ಅವು ಏತನ್ನ ಯಾರೇ ಒಂದು ಸೆಲ್ಯೂಟ್ ಹಾಕೋಡು ದೇವಣ್ಣಗ 35 ವರ್ಷೋಡು ಯಾರು ಈ ಕಲಾವಿದೆ ಅದು ಕಲಾ ಜಗತ್ತಿಡು ಮಸ್ತ್ ಕೆಲಸ ಆಗ್ತದೆ ಎನ್ನಂದಾಜಿ ಒಂದು 1000 ವರ್ಷದ ಹೆಚ್ಚ ಕಲಾವಿದರನ್ನು ಸೃಷ್ಟಿ ಮಲ್ದೇರು ಪಂಡ್ರೆ ಹೆಂಗೆ ಭಾರಿ ಸಂತೋಷ ಆಪು ಎನ್ನಂದಾಜಿ ಸುರುಕು ಪಿದವರುಲ ಪೋದು ಒಂಜಿ ಈ ಒಂಜಿ ಕಾರ್ಯಕ್ರಮ ನಾಟಕದಾಗಲಿ ಪೂರಲ್ಲಿ ತುಂಬೋದು ಅಲ್ತುಕ ಮಸ್ತ್ ಜನ ಪೋದು ದುಡ್ಡು ಬತ್ತ ಮತ್ತೇರು ವಿಜಯಣ್ಣನ ಒಂಜಿ ಸೇನೆ ಸೇನೆ ಪಂಡ ತುಳುಟ್ ಪನ್ಪನ ఆయన ಪೌಜನ್ ಆನ ಸೇನೆ ಓಲ್ ಇಡೀ ವರ್ಲ್ಡ್ ಉಂಡು ಈತ ಈ ಸಾರಿ ಈತು ವರ್ಕೌಟ್ ಮಲ್ದೇರು ಇನ್ನೀತ ಸುರುಕು ಒಂಜಿ ಸ್ಯಾಂಪಲ್ ಮುಲ್ಲು ಮಾತ್ರ ಈತ ಜಂತ ನನ್ನೈತ ದುಡ್ಡು ಅರೆಗೆ ಆವಡು ಲಕ್ಷ್ಮಿ ಖಂಡಿತ ಪ್ರಾಪ್ತಿ ಆವಡರಿ ದೇವಣ್ಣಗ ಅರಡ ಮಸ್ತ್ ಕೆಲಸ ಆರೆ ಬಾಕಿ ಉಂಡು ಆರು ಅಜ್ಪ ವರ್ಷದ ಪ್ರಯಾಣ ಮೂಲು ಅಜ್ಪ ರೋಲ್ ಮಲ್ತದು ಲಿಮ್ಕಾ ದಾಖಲೆ ಮಲ್ತದು ನಮ್ಮ ಒಂಜಿ ಮಾತ ಬೊಂಬೈದ ತುಳು ಕನ್ನಡಿಗರಿ ಬಾರಿ ಒಂಜಿ ಪೆರ್ಮೆದ ಒಂಜಿ ಕಾರ್ಯವನ್ನು ಮಲ್ದೇರು ಇನಿ ಒಂಜಿ ವರ್ಷ ಕ್ರಿಯೇಷನ್ ಅಂದಾಜು ಮಲ್ತು ಒಂಜಿ ವರ್ಷದ ಇನಿ ಆಂಡ್ ಇದ ಕೂಡ ಎಕಡೆ ದಿಂಚಿ ಮೇರ್ ಭಟ್ರು ಆರು ಬಂಡಿರ ರಾಘಣ್ಣನ ಸ್ಟೋರಿ ಹತ್ತಂದು ಮೇರ್ ಭಟ್ರು ಬಂಡಿರ ರಾಘಣ್ಣನ ಪಿಕ್ಚರ್ ಬರೊಂದುಂಡು ಈತ ಎಂಕುಲು ರಾಘಣ್ಣಲ್ಲಿ ಎಂಕುಲು ಒಟ್ಟು ಕೂರ್ದು ಒಂದಕ್ಕೆ ದಾದಾನಲ್ಲಿ ಒಂಜಿ ವ್ಯವಸ್ಥೆ ಮಲ್ಪೋಡಾಪುಂಡು ಮೇರೆ ವಿಜಯಣ್ಣಾಗ ಯಾನ್ ಹೆಚ್ಚ ಪಾತೆರ ಬೋಪುಜಿ ಭಾರಿ ವಿಜಯನ ನಮ್ಮ ಭಾರಿ ಮೋಕೆದ ಜನ ವಿಜಯನ ಲೆಕ್ಕನೆ ಸುರೇಶ್ ಭಂಡಾರ್ಲ ನಮ್ಮ ಮಾತ ತುಳು ಕನ್ನಡಿಗರ್ನ ಭಾರಿ ಮೋಕೆದ ಜನ ಆರ್ನಲ್ಲಿ ಒಂಜಿ ಪಿಕ್ಚರ್ ಬರೋನು ಆರ ಮಗನ್ ಸ್ವಂತ ಎನ್ನ ಎಂಕಲ್ಲ ಪಪ್ಪನಗುಲ್ನ ಎಂಕಲೆ ಒಂಜಿ ಹೀರೋ ಮಲ್ದೆ ಡಾತಂದು ಏನು ಎಂಕುಲು ಎಂಕಲೆ ಒಂಜಿ ಹೀರೋ ಮಲ್ಪನಿರ್ದು ಎಂಕಲಿ ಬೊಂಬೈ ಕಡಪುರ್ದಿ ಬಂಗೋಡು ಈತ ಮೂಲು ನಾನೊಂಜಿ ಪಿಕ್ಚರ್ ಆಡಲ್ಲ ವಿಜಯನ ಎಂಕಲೆ ಮತ್ತು ಬೊಂಬೈ ದಕ್ಕಲೆ ಕೊರಿಯರ್ಡ್ ಒಂಜಿ ಕಿನ್ನೆ ಒಂಜಿ ರೌಂಡ್ ಬತ್ತು ಬೋಪಿ ನನ್ನಲ್ಲಿ ಒಂಜಿ ಚಾನ್ಸ್ ಕೊರಿಯರ್ಡ್ ಎಡ್ಡೆ ವಿಜಯಣ್ಣನ ಪೂರ ಕನಸು ನನಸಾಡು ನಮ್ಮ ಮಾತ ಖಂಡಿತ ಎಂಕುಲು ವಿಜಯ ನೀರ್ನೊಟ್ಟು ಉಲ್ಲ ಏಪಲ ದೇವ ನೀರೆಂಕಲ್ಲ ಭಾರಿ ಮೊಕೆದ ಜನ ಬೊಂಬೈದಾಗಲ್ನ ಇನ್ನಿತ ಈ ಪತ್ತನಾಜೆ ಬಂಡ ಕಟಿಲ್ದ ಆಜಿ ಮೇಲೆ ಪಿದಡ್ನ ಒಂಜಿ ದಿನಕ್ಕೂ ಪತ್ತನಾಜೆ ಅಂತ ಭಾರಿ ಒಂಜಿ ಶ್ರೇಷ್ಠವಾದ ದಿನ ಎಂಕು ಒಂಜಿ ಫಸ್ಟ್ದ ಸೀನ್ ತೂದೆ ಇಡೀ ಮೇಯ್ ಉಂದಾತಂಡು ಇಡೀ ಪಿಕ್ಚರ್ ಒಂಜೇ ಒಂದು ಸೀನ್ ಸಕ್ಸಸ್ ಆತ ನಾವು ದೇವನ್ನ ಒಂಜಿ ಆಜಿ ಮೇಲೆ ನಿಗ್ಲು ಒಂಜೊಂಜಿ ಆಟ ತೂದುಪ್ಪರ್ ಆಜಮೇಲ ಆಟ ಒಟ್ಟು ತೂತಿನ ಬಾರಿ ಕಮ್ಮಿಪ್ಪು ಇನ್ನು ಅವಿನ ನಿಗುಲು ತೂಲೆ ಆಜಮೇಲದ ಆಟ ಅರೆ ಕಟಿಲ್ದ ಅಮ್ಮ ಪರಿಪೂರ್ಣ ನೆಕ್ ಸಕ್ಸಸ್ ಕೋರಾಡು ಅರ್ನ ಪುದರ್ ದೊಡ್ಡ ಲಕ್ಷ್ಮಿಲ ಪ್ರಾಪ್ತಿ ಆಡು ಪುದರ್ಲ ಒಂದಾಡು ಐಟ್ ಎಡ್ಡೆಡ್ಡೆ ಜೋಕುಲು ನಮ್ಮ ಭಾರಿ ಶೋಕದ ಆ್ಯಕ್ಟ್ ಮಲ್ದೇರು ರೇಷ್ಮಾಡು ಪ್ರತೀಕ್ ಆಡು ಹಿಂಗೆ ಈತು ಖುಷಿಯಾಂಡು ಅಕಲಿಗೆ ನನ್ನ ಎನ್ನಂದಜಿ ಲೈನ್ ತಾಗು ದೇವನ್ನ ಪಿಕ್ಚರ್ದ ಕನ್ನಡದ ಕುಲ್ಲ ಲೆಪ್ಪೆ ರಾತು ಶೋಕು ಆ್ಯಕ್ಟಿಂಗ್ ಮಲ್ದೇರು ಪೂರ ಪಿಕ್ಚರ್ ಪೊರ್ಲೋಡ್ ತೂಲೆ ಬೊಂಬೆದಾಗ ಮಾತಿರಲ್ಲ ನೆಕ್ಸ್ಟ್ ಸಹಕಾರ ಕೊರಡು ವಿಜಯನನ್ನ ಪೂರ ಕನಸಲ ನನಸಾಡು ನಮ್ಮ ಮಾತಿರಲ್ಲ ಎಡ್ಡೆ ಮನಸ್ಸು ಮಲ್ತದು ಮಲ್ಲ ಮನಸ್ಸು ಮಲ್ತದು ಅರೆ ನಂಗೆ ಗಟ್ಟಿ ಮಲ್ಪಗ ಬಂದ ಎನ್ನ ದೇವರಿಡ ಕಟ್ಟಿಲ್ದ ಅಮ್ಮಡ್ಲ ನಟದು ಎನ್ನರ ಶಬ್ದ ಮುಕ್ತ ಒಂಜಿ ಸಂಸಾರ ಒಟ್ಟಾದ ತೂಪಿನ ಮೂವಿ ದಾಯಕ ಬಂದಾಗ ನೆಟ್ ಈ ಮೂವಿ ತೂದು ಒಂಜಿ
ಆಜಿ ತಿಂಗಳು ಮೂಜಿ ತಿಂಗಳು ಮಾರಲ್ ಡ್ಯೂಟಿ ಜನಕುಲಿಗೆ ಪೋಂದುಂಡು ಅಂಡ ಇನಿ ಕೊಡದ ಜನಕುಲಿಗೆ ದಾದ ಬೋಡು ಬಣ್ಣಕ್ಕೆ ತೆಲಿಕೆ ಬೋಡು ನೆಟ್ ತೆಲಿಕೆ ದಾಂತ ತೆಲಿತು ಪೋನಾಗಲಿ ಪೂರ ಮತ್ತದು ಪೋಪುಂಡು ವೆರಸ್ ಪತ್ತನಾಜ ಮೂವಿ ತೂದು ನಂಗೆ ನಮ್ಮ ಮಗಳಿಗೆ ಆಯ್ತು ಒಂಜಿ ಮೊರಾಲಿಟಿ ಆಯ್ತು ಒಂಜಿ ನಮ್ಮ ಯುವ ಪೀಳಿಗೆಗೆ ಬೋಡುತ್ತಿನ ಒಂಜಿ ಲೆಸನ್ ಪತ್ತನಾಜ ಪಿಕ್ಚರ್ಡ್ ಉಂಡು ಪಂಡದ ಏನು ಮಸ್ತ್ ಆಲೋಚನೆ ಮಾಡ್ತಂದಿಲ್ಲ ಕಲಾ ಜಗತ್ತು ಕ್ರಿಯೇಷನ್ ದ ಈ ಮೂವಿ ಕಲಾ ಜಗತ್ತಿಗೆ ಎಂಗ್ಲ ಮಸ್ತ್ ಸಂಬಂಧ ಉಂಡು ಅಂಡ ಕನ್ನಡ ನಾಟಕ ಇತ್ತಿನ ಒಂದು ಮೂವಿ ಬರ್ತದೆ ನನಾತ್ ಮೂವಿ ಆಪಿಲಕ ದೇವರು ಆಗ ವಿಜಯ ಆಯುರ ಆರೋಗ್ಯ ಐಶ್ವರ್ಯ ಮಾತೆಲ್ಲ ಕೊರಡು ಪಂಡದು ಎನ್ನ ದೇವೆಡ್ ಬೋರ್ಡ್ನ ಆಶೀರ್ವಾದ ಪತ್ತನಾಜ ಮೂವಿ ಭಾರಿ ಲಾಯ್ಕಾಂಡ್ ಒಂದೊಂದು ನಮ್ಮನ ಕರ್ನಾಟಕದ ಒಂಜಿ ಸಂಸ್ಕೃತಿನ ಒಂಜಿ ಒರಿಪಾವನ ಒಂದೊಂದು ಆರ್ಟ್ ಮಸ್ತ್ ಜನಕ್ಕೆ ನೆಟ್ಟು ಒಂದು ಉಪಕಾರ ಎಲ್ಲ ಉಂಡು ಅವ್ಯತ್ತ ಅಂದರೆ ಒಂದೊಂದು ತೂಪಿನ ಒಂಜಿ ಎಂಟರ್ಟೈನ್ಮೆಂಟ್ ಯಕ್ಷಗಾನ ಅಂತ ಬಂದಾಗವು ಆತು ಪೊರ್ಲುದ ಒಂಜಿ ಎಡ್ಡೆ ಮೂಡ್ದು ಬೈದನು ಖಂಡಿತ ಅದಕ್ಕೆ ಜಯ ಉಂಡು ಪೂರ ಜನಕ್ಕೆಲ್ಲ ರೆಸ್ಪಾನ್ಸ್ ಉಂಡು ಖಂಡಿತ ಒಂದು ಸಕ್ಸಸ್ ಆಪುಂಡು ಬಂದು ಇಂಕ 101% ಗ್ಯಾರಂಟಿ. ಒಂಜಿ ಶೋಕದ ಮೂವಿ ತುಳು ಇಂಡಸ್ಟ್ರಿಯಲ್ಲಿ ನಮ್ಮ ಏಪಲ ತೂಪ ಕಾಮಿಡಿದ ಮಸ್ತ್ ಟೈಪ್ದ ಮೂವಿ ಬರ್ಪುಂಡು ಆಂಡ ಪತ್ತನಾದ ಜನ್ಸಿನ ಮೂವಿ ಇನಿಮುಟ ಬೈದಿಜಿ ಯಾನು ಮಸ್ತ್ ಮೂವಿ ತೂತೆ ತುಳುತ ಬಟ್ ಪತ್ತನಾದ ಜನ್ಸಿನ ಮೂವಿ ಒಂಜೊಂಜಿ ಟೈಮ್ಡ್ ಇರ್ನ ಎಕ್ಸ್ಪ್ರೆಷನ್ ಚೇಂಜ್ ಆಪುಂಡು ಹೊರ ಇರು ಬುಲ್ಪರ್ ಕೊಡಂಜಿಗಳಿಗೆ ತೆಲ್ಪರ್ ಆಡೆಗೆ ಇರ್ನ ಫೀಲಿಂಗ್ಸ್ ಬರ್ಕೊಂಡು ಬೊಕ್ಕ ಭಾರಿ ಒಂಜಿ ಶೋಕದ ಮೂವಿ ಐಕ್ ಒಂದು ಸ್ಟಾರ್ಟ್ ಆನಾಗ ಒಂಜಿ ಎಂಚ ಸ್ಟಾರ್ಟ್ ಆದನ ಎಂಡಿಂಗ್ಲ ಅಂಚನೆ ಕೊಡ್ತಾರೆ ಇರೊಂಜಿ ಥಿಯೇಟರ್ ಕೊಡರ ತೂಕ ಕೊಡ ನಲ್ಲೊಂತೆ ಮೂವಿ ಬೋಡಿತ್ತುಂಡು ಬೇಗ ಎಂಡಾಂಡ ಅಂಚ ಎನ್ನೊಂದುಪುಂಡು ಫಸ್ಟ್ ಹಾಫ್ ಇರಿಗೆ ಒಂಚೂರು ಸ್ಲೋ ಪೋಯ್ಲಿಕ್ಕೆ ತೋಜುಂಡು ಫಸ್ಟ್ ಏಪ ಇರಿಗೆ ಇಂಟರ್ವಲ್ ಬರ್ಪುಂಡತೆ ಆಡೆ ಮುಟ್ಟ ಬಂದಾಗ ಇರಿಗೆ ಆಪುಂಡು ಮೂವಿಡ್ದಲ್ಲ ಸ್ಟೋರಿ ಆತು ಗೊತ್ತಾವಂದಿಚ್ಚು ಬಟ್ ಸೆಕೆಂಡ್ ಹಾಫ್ ಇರನ ಒಂಜಿ ಬೇತನೆ ಲೆವೆಲ್ಗೆ ಕೊಂಡು ಬರ್ಪುಂಡು ಅವು ಮುಗಿನಾಗ ಮೂವಿ ಎನ್ನಾಗ ಇರಾಗ ಒಂಜಿ ಭಾರಿ ಒಂಜಿ ಎಡ್ಡೆ ಫೀಲಿಂಗ್ ಬರ್ಪುಂಡು ಈಗ ಇನ್ನೂ ಕೊಡರ ತೋಡು ಮೂವಿ ಅಂಚ ಆತು ಪೊರ್ಲದ ಮೂವಿ ಪತ್ತನಂಜಿ ಈತು ಲಾಯ್ಕನ್ನೆಗಲಿಂದ ನನ್ನ ಪೂರ ಏತು ಕೊಡ್ಡಿ ಅಂಡಲ ತೂವರೆ ಮನ ಸಾಪುಂಡ ಆತು ಲಾಯ್ಕಂಡು ತಳ